ಈಶ್ವರ್ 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 ಓ ಈಶ್ವರ್ ನೀ ಈಶ್ವರ್ ಈಶ್ವರ್ ಏನು ತಾನೇ ಅಲ್ಲ ದೇವರಿ ಗೋಪಾಲ ಸೈತ್ ಪೋ ಯಾನ್ ಈಶ್ವರ್ ಪಂಡ ಬೇಲೆತ್ತಿನಪ್ಪ ತುನ ಗೋಪಾಲ್ ದಾನಿ ಗೋಪಾಲ್ ನನ್ನ ಕಣ್ಣು ತೊಜ್ಜರಿಗೆ ಅಂಚತ್ತಪ್ಪ ಈ ನಮ್ನೆ ಬರ್ಸ ಗಾಲಿಪುರ ಬನ್ನಗ ದೂರದ್ದು ಪೋನಗ ಎಂಕಿ ಸರಣ್ಣ ಲೆಕ್ಕನೇ ತೋಜಿನ ಗೇಲ ಜೀವ ಲಾಂಗ್ చేసి ఒక మల్ల స్లిప్పర్ ఈ చకచక నార్ల చకచక పోపినత కూడా మల్ల కూడా మిలిటరీ దకల్నా కూడా మీసే అంచెని మీసే కూడా కుజల్తులే ఇమ్రాన్ ఖాన్ లెక్క ఆర ఈశ్వర్ నంచినత ఇమ్రాన్ ఖాన్ లెక్కనే త కుజలే అంచి ఈశ్వర్ ಲೆಕ್ಕನೆ ತೋಜಿನ ಗೋಪಾಲ್ ಸಾರಿ ಅವ ಸಾರಿ ಅತ್ತು ಸಾರಿ ಗೋಪಾಲ್ ನಿಜವಾದ ಕಣ್ಣು ಮರ್ದು ಮಾಡ್ಬೋಡು ಅತ್ತೆ ಇರೇ ಬೇತೆ ಸೈಜ್ ಎಂಚ ಅಂಚಿಂಚಿ ತೋಜಿಂಡಲ್ಲ ಉದ್ದೊಡ್ದು ಗೊತ್ತಾಯ್ತು ಇರೇಗೆ ಅಂಚತ್ತಪ್ಪ ಯಾನ್ ದೂರಡಿತ್ತೇತ ದೂರಡಿ ನಿಕುಲ್ ಬನ್ನಗೆ ಹೆಂಗ ಉದ್ದ ಪುರ ಗೊತ್ತಾಪುಂಡಾ ಕೈತಲ್ ಬನ್ನಗಲ ಒಂತ ಉದ್ದನೆ ತೂಜಿ ತಾನೆ ಒಂತ ಗೋಪಾಲ್ ಉದ್ದ ಆತನ ಅಂದ ಎನ್ನ ಕೊಡೆ ಮರಲ್ಲ ಅಂಚಾದವು ಅವ್ಯಕ್ಕೋ ಯಾನ್ ಬಕ್ಕ ಕೊಡೆ ಅಡ್ಡ ಪತ್ತೊಂದಿತ್ತೇತ ಗಾಲಿ ಬರ್ಸ ಪುರ ಬನ್ನಗ ಕಣ್ಣಿಗೆ ಬರ್ಸ ಪುರ ಬಲ್ಲಿಗೆ ಅಪ್ಪೆ ಪಂತೀರಿ ಅಂಚೇನ್ ಕೊಡೆ ಅಡ್ಡ ಪತ್ತುನ್ ಗಾಲಿ ಬನ್ನಗ ದೂರ ಪುರ ಕುಲ್ಲುಂಡ ಕಣ್ಣಾಳಪ್ಪು ಐಕ್ ಜೋರ್ ಬರ್ಸ ಬನ್ನಗ ಗಾಲಿ ಬನ್ನಗ ನಮ್ಮ ಕೊಡೆ ಅಡ್ಡ ಪತ್ತೋಡು ಕಣ್ಣಿನ ಬರ್ಸ ಮಾರರೆ ಅಂದಪ್ಪಲ ಅಲ್ಲ ಗಾಲಿ ಬರೀ ಕುಂತಗ ಗೋಪಾಲ್ ಅಲ್ಲ ಅಲ ಅಲ ರಿಕ್ಷದೆ ನೀರ್ ರಟ್ಟವನು ಮಾರಿದೆ ಸೈತ್ಪು ಅಯಲ ನೀರಟ್ಟೈನ ಅಲ್ಲ ಚಂಡಿ ಅನ್ಪೇಂಟ್ ಬಲಿ ಗೋಪಾಲ್ ಎಚ್ಚ ಬರ್ತು ಪಾತ್ರೆ ಎಂಕ ಆಪುಜಿ ತಾನೆ ಎಂಕ ಬರ್ತಾನೆ ಕೆಲಸ ಉಂಡಿ ಅಂದ ಪಾತೆ ದುಂಡಲ್ಲ ಬೊಕ ಯಾನ್ ಒಂದು ಒಲ್ತು ಬರ್ತೀನಿ ಬಂಡಿ ಯಾನ್ ಒಂಜಿ ಸಂಗತಿ ಗೋಪಾಲ್ ತ್ಯಾಂಪನ್ನ ನಡೆ ಪೋದಿತ್ತೆ ಅಂದಪ್ಪ ನಮ್ಮ ತ್ಯಾಂಪನ್ನಿ ಅಂದು ತಾನೆ ಬರ್ರೆ ಪಣ್ ಪೆರಿಯಪ್ಪಲ ರಾಮನ ಇರ್ ಬರುಡು ಪಾತೆರೆ ಬರುಡು ರಾತ್ರಿಗ್ಲ ಪಾತೆರೆ ಬರುಡು ಹಿಂಗ್ ಕುರು ಹಾಕೊಂಡು ಯಾನೂರರ ರಾತ್ರಿ ಪೋದ್ ಪದ್ಯ ಪಂಡಾರೆ ನಿದ್ರೆ ಬರ್ಪುಂಡು ಯಾನೂರರ ಭಕ್ತಿದ ಪದ್ಯ ಪನ್ಪೆ ಅಂಚಾರು ಒರರ ಅಂಚ ಮತ್ತ ಬರ್ರೆ ಪಂದುಪ್ಪೇರತ ಅಂದಪ್ಪ ಆರ್ಲ ಬಾರಿ ಭಕ್ತಿ ರಾಮನ ಭಕ್ತಿ ಯಾನ್ ಲಂಚಿನಿ ಯಾನ್ ನಡೆ ಪೋದಿತ್ತೆ ಅಂಚ ತ್ಯಾಂಪನ್ನ ನಡೆ ಪೋನಗ ತ್ಯಾಂಪನ್ನ ಸಂಗತಿ ಪುರ ಗೊತ್ತುಂಡ ಮಲ್ಲ ಮಗಿಜ್ಜೆನ ಅಲ್ಲೇ ಮಗಿ ತೆಂಪನ್ನ ఆయన రెడ్ జోకులు అమ్మరత్తా అంది మగ అంద అమర్ జోకులు బొక్క తిదపెన మగకు మురని ఉంగిలాండత్త అంద బొక్క ನೇಲಪ್ಪನ ಮಗಕ್ಲ ನಿಕ್ಷೆಯನ್ಗೆ ಪಾರಿಂದಾನಿಗೆ ಕಾನ್ ಕಪ್ಪುಗೆ ಅಂಡ ಮಿಲಿಟರಿ ಡುಲ್ಲೆಗೆ ಬಾರಿ ಒಂಜಿ ಭಾಷೆಗೆ ಗುಣಗೆ ಮಿಲಿಟರಿ ಎಂಚಿನ ಗೋಲಿ ಹಾಕುನ್ಗೆ ಗೋಲಿ ಅಂದಪ್ಪ ಗಡ್ಡಿಟಂತು ಗೋಲಿ ಹಾಕುನ್ಗೆ ಅಂದು ಗೋಲಿ ಮಾತ ಇಂಚಿನ ಕಾಕಜಿಡ್ ಪುರ ಬರಿತೆಗೆ ಅನ್ ಗೋಲಿ ಹಾಕುವೆ ಏಮ್ ಕಲ್ಪೇನ್ ಇಲ್ಲಿಟ ಬಾರಿ ಏಮರ್ ಕಲ್ಲುಡೊಂಜಿ ಕುಕ್ಕು ತಲುಪಿ ದೇವರೇ ಅಂದಪ್ಪ ಬಾರಿ ಏಮರ್ ಅಂಚ ಪೋದಿತ್ತೇನೆ ಪೋನಗೊಂದು ಸಂಗತಿ ಗೊತ್ತುಂಡ ಎಂಚಿನ ಅರ್ನ ಪಲೇನ ಮಗದ್ ಬಾಲೆ ಉಂಡತ ನಡತೊಂದುಂಡು ನಡತೊಂದು ಪುನಗ ಎಲ್ಲು ಬೋರ್ಡು ಪಾರ್ತೀರಿ ಬೆರಿಕ್ ಅಂದು ಬೆರಿಕೆ ಎಲ್ಲು ಬೋರ್ಡು ಅನ್ಕೆಂಡ ದಾಯಿ ಎಂದು ಎಲ್ಲು ಬೋರ್ಡು ಒಂದು ಐಕ್ ಬಾಲೆ ನಡಪರೆ ಕಲ್ಪುನತ್ತ ಐಕ್ ಎಲ್ಲು ಬೋರ್ಡು ಪಾರ್ದಿನಿ ಓಲ ಬಾಲೆ ಬೂರುಂಡ ಕೇಸಾಯರ ಬಲ್ಲಿ ಪಂಡದು ಅಂಚಿನ ಮತ್ತೆ ಸಂಗತಿ ಅಂದೆ ನನ್ನ ಒಂಚಿ ಬಿದ್ದಾಡ್ ನಿಂದು ಸವಾರಿ ನನ್ನ ಎಂಚಿನ ಬಾರಿ ಒಂಜಿ ಬೇಜಾರದ ಸಂಗತಿ ಅಪ್ಪ ಗೋಪಾಲ್ ಪಂಡ ಒಂಜಿ ಟ್ರಾಜಿಡಿ ಆಪುಂಡು ಕಥೆನೆ ಆಪುಂಡು ಇಂಕೆನ್ನಗ ಅವರ ದುಃಖಲ ಬರ್ಪುಂಡವು ಚಾನ್ಸ್ ಉಂಡು ಬರ್ಪಿನ ದಾಯ ಪನ್ನಗ ಅಂಚಿನ ಮತ್ತ ಒಂಜಿ ದುರ್ಬುದ್ದಿಪ್ಪರ ಬಲ್ಲಿ ಅತ್ತ ಎಂಚಿನವು ಬಾಕಿದಕ್ಲಿ ಪುರ ಅಂಚಾಂಡ ಒಂಜಿ ಬೇಜಾರ ಸಂಗತಿ ಗೋಪಾಲ್ ಎಂಚ ಪನ್ಪಿನಿ ಯಾನ್ ಎಂಚಿನವು ಎನ್ನ ಬಾಲೆ ಉಲ್ಲೇತ ಇರ್ನ ಬಾಲೆ ಅಂದಪ್ಪ ಎನ್ನ ಪಂಡ ಎನ್ನತ್ತಪ್ಪ ಮೆಗ್ಗೆನಾ ಎಂಕೊಲ್ತು ಬಾಲೆ ಇಂಕ ಮದ್ಮೆ ಆತಂಡ ಯಾನ್ ಇರ್ನ ಪಣ್ಣವ್ರು ಇರ್ನ ಅಂತೆಲ್ಲ ನಾನೇ ಮಕ್ಕರ ಗೋಪಾಲ್ ತಮಸೆನ ಸೋನ್ ಪಲ್ತು ಪಾಡೆ ಅಂಚೆ ಉಂಡ ಸೊಂಟೆ ಪಲ್ತು ಪಾಡೆ ಅಂದ್ ಪಾಸ್ಟ ಪಕ್ಕ ಇಂಕ ಬಾಲಜಿ ಜೋಕ್ಲಿಜಿ ನಿಗ್ ಗೊತ್ತಿಜಾ ಅದ್ ಗೊತ್ತು ನಡಿ ಪಣ್ಣಗ ಸ್ಟೈಲ್ ದಂಚಕೆ ಏನ್ದಿ ನಡುಟ್ ತಮಾಸೆ ಮಲ್ಪನೆತ ಇಜ್ಜಿ ಕೋಪ ಪಾಡೆ ಏನು ಪಕ್ಕ ತಮಸೆ ಎತ್ತತ ಬಾಲೆ ಬೇಯಪ್ಪಲ ಏದಾದ ಮಲ್ಪುನ್ ಗೊತ್ತುಂಡ ಸಾಲೇರ್ದು ಬತ್ತಿ ಬೆಟ್ಟಿಗೆ ಉಗುರ್ತುಚ್ಚು ಒಂಜಾತಿ ಉಗುರ್ತುಚ್ಚಿನಪ್ಪ ಅಂಚ ಬೇಜಾರಪ್ಪುಂಡು ಅಪ್ಪೆ ಪನ್ಪಲ್ ದಾಯಿ ಉಗುರ್ತುಚ್ಚೊಂಬೆ ಎಂಚಿನ ಸೀಕ್ ಬರ್ಪುಂಡು ಅಂಚ ಬೇಜಾರಪ್ಪುಂಡು ಅಂಚ ಏನ್ ಮರ್ದು ಬಿದ್ದಣ್ಣಿ ಡಾಕ್ಟರ್ ನಡೆ ನಾಡೊಂದು ಪೋ ಇಂದು ಒಂಜಿ ಉಗುರ್ತುಚ್ಚಿನ ಮರ್ದು ಕನಕ ಅಂದ್ ಅಂಚ ಬಿದ್ದಣ್ಣ ಅಂದಪ್ಪ ತ್ಯಾಂಪಣ್ಣ ನಡೆ ಪೋದಿತ್ತಾರ ಆದರ ಮರ್ದು ಬಂಡಿಜಾರ ಇರೆಗ್ ತ್ಯಾಂಪನ್ನೆ ಮರ್ದು ಮಲ್ಪೇರ ಆರ್ ಡಾಕ್ಟ್ರಾ ಡಾಕ್ಟ್ರತ್ ಮಾತೆಂಗ ಗುರುಪುಜ ಕೆಲವು ವಿಷಯ ಮರ್ದು ಗುರುಪೇರು ಉಗುರ್ತುಚ್ಚಿನ ಒಂದು ಬುದ್ಧಿ ಅನ್ನ ಮಗ ಕೊರಿಯಾಗಿತ್ತನತ್ತೆ ಉಗುರ್ತುಚ್ಚಿನಕ್ ಒಂದು ಎಂಚಿನ ಆರ್ ಮರ್ದು ಗುರುಪೇರಪ್ಪ ಅಂದ ಬೊಕ ಉಗುರ್ತುಚ್ಚಿನಕ್ ಮರ್ದು ಗುರುಪೇರ ತ್ಯಾಂಪನ್ನೆ ಬೊಕ ಎಂಚ ಅರ್ನ ಮಗ ಕೊರಿಯಾಗ ಉಗುರ್ತುಚ್ಚಿನ ಅಭ್ಯಾಸ ಪಾಕ ಮಾಡ್ದು ಚಿತ್ತಂದು ವಾವ ನಮ್ಮನ್ನೆ ಮರ್ದು ಮಲ್ತೇವೆ ಕೆಲವು ಎಂಚಿನ ಕೈಕ್ ಮಾತ ಪೂಜೆರೊಂದಿಗೆ ಅವೆಲ್ಲ ಪೂಜೆ ಎಂಚಿನ ಮಲ್ತನ ಉಗುರ್ತುಚ್ಚಿನ ಅಭ್ಯಾಸ ಹುಡುಪೂಜೆ ಲಾಸ್ಟ್ ಒಂಜಿ ದಿನ ಕೋಪ ಆತು ಒಂಜೇ ಬೆಟ್ಟು ದೀನಿ ಮುಸುಂಟುಗು ಎದುರ್ದ ನಾಲ್ಕು ಕೂಲಿ ತೀರ್ತು ಉಗುರ್ತುಚ್ಚೆನ್ನ ಇಜ್ಜತ್ತಿತ್ತೆ
Always on a new tip. Tina, I will take you on a trip. A magical, mystical, mystery tour. In the land of the endless shore. So now we gotta know. Yo, everybody ready? ಅಂಚಿನ ಮಾತ ಸಂಗತಿನ ಅಂಚಿನ ಮಾತ ಕತೆಪ್ಪ ಅಂದು ನನ್ನ ಬಸ್ಸ ಕಮ್ಮಿ ಅಣ್ಣ ನಮ್ಮ ಪೋಯ ಬರ್ಸ ಕಮ್ಮಿ ಅಂಡತಾ ಹಾ. ದಲ್ಲ ಚಾಮಿನ್ ಪರಿಯರಂಡ ಚಾ ಅಂದು ಚಾ ದೆತ್ತುಕೊರ ನಮ್ಮ ಬರ್ಪ ಯಾನ ಇನಿ ಚಾಪರಡು ನಿನ್ನಿನಪ್ಪ ಇನಿ ಋತ ಪತ್ತದೆ ಎಂಜಿನೇತ ಅಂದಪ್ಪ ಒಂಜಿ ಋತ ಚಾಪರ ಬರ್ಲಿ ಪನ್ಪಿನಂಜಿ ಋತ ಕಾಲಿ ಚಾಪರ ಬರ್ಲಿನ್ ಹಾ. ಬೊಕ್ಕ ಈ ಒತ್ತೈದ ಮಿತ್ ಗೋಪಾಲ್ ದೆತ್ತು ಕೊರಿಯಡ ಪರ್ಪೆನ್ ಋತನ್ ಬರಿಕಿದ್ದಾನೆ ಮನ್ ಪೆರಿಯ ಪುಂಡತ ಈ ರಂದಿನಾಗ ಗೋಪಾಲ್ ಇತ್ತಾನ ಚಾಪರ್ಕನ ಯಾನ್ಲ ಇಜ್ಜತೆ ಇಜ್ಜಾ ಅಲ್ಲೇ ಇಜ್ಜಿ. ಅಪ್ಪಣ ಪೋಯತಾ పోయి ಅಲ್ಲ. ತಿಡ್ಲ ಗಂಡಬಟ್ಟು ಬರ್ಪುಂಡು ಮಾರ್ರೆ ಬರ್ಸ ಅವರೊಂದು ನಾನು ಬಾನೆ ಬರ್ಸ ಕಮ್ಮಿ ಆಗಿ ಅಂದ ಇಜ್ಜ ಅಂದ್ ಮೂರಾಣಿ ಬತ್ತದನ್ ಬರ್ಸ ಬಿಡ್ತಿಜಿ ಅಲ್ಲ ತಿಡಿಲ್ ಬತ್ತನ ರಾತ್ರಿ ವಾ ತಿಡಿಲಿ ಅಂದ ಹಾ ಮುರಳಿಂಜಿ ಕತೆ ಗೊತ್ತುಂಡ ಗೋಪಾಲ್ ಎಂಜಿನ ಮಲ್ಲ ಒಂಜಿ 7 ಗಂಟೆದ ಪುರ್ತುಗ್ ಮಲ್ಲ ಒಂಜಿ ಬರ್ಸ ಬತ್ತನ ಹಾ ಬರ್ಸ ಬನ್ನಾಗ ಜೋಕುಲು ಮಾತ ಶಾಲೆ ಬುಡ್ದು ಬತ್ಪತ ಅಪ್ಪಗ ಹಾ. ಜೋಕುಲು ಜಾಲ್ಡು ಗೊಬ್ಬೊಂದಿತ್ತ ಹಾ. ಗೊಬ್ಬನಾಗ ಮಲ್ಲ ಒಂಜಿ ತೆಡ್ಲು ಬತ್ತನ ಡಬಾಲ್ಲ ಎಂಚಿನ ಸೌಂಡ್ ಗೊತ್ತುಂಡ ಹಾ. ಮಾತು ಪೋಡಿದ ಮಾತೆರ್ಲು ಉಲೈ ಹುಲೈ ಆತ್ ಪುರ್ತನ ಜೋಕುಲ್ಲ ತೆಡಿಲಿ ಚಿಕ್ಕಪ್ಪ ತೆಡಿಲಿ ಪಂದ್ ಪಾರ್ ಬತ್ತ ಹಾ, ಹಾ, ಹಾ. ಪಾರ್ ಬನ್ನಾಗ ಏನ್ ಪಂಡ ತೆಡ್ಲಿಗೆ ಮತ್ತ ಪೋಡೆರೆ ಬಲ್ಲಿಂಬೆ ಸಾಹಸ ಮಲ್ಪೊಡು ಸಾಹಸ? ಅಂದಪ್ಪ ತೆಡ್ಲಿ ಗಾಲಿ ಬರ್ಸುಗ್ ಮತ್ತ ಪೋಡೆರೆ ಬಲ್ಲಿ ಹ್ಮ್. ಸಾಹಸ ಮಲ್ಪೊಡು ನಕ್ಲಿಗೆ ಒಂಜಿ ಸಾಹಸದ ಕತೆ ಬಂಡೆ ಹಾ ಸಾಹಸದ ಎಂಜಿನ ಪ್ಯಾಂಟಮ್ನ ಪ್ಯಾಂಟಮ್ನತ್ ಬೊಕ ಪ್ಯಾಂಟಮ್ನ ಗಾಂಟಮ್ನ ಓವುಲತ್ ಎನ್ನ ನೆಂಜಿ ಸಾಹಸದ ಕತೆ ಇರ್ನ ಸಾಹಸದ ಅಂದಪ್ಪ ಅವಳಿಗೆ ಸಾಹಸ ಇರ್ನ ಯಾನ್ ಇಲ್ಲೆಪ್ಪನಾಗ ಸಾಹಸ ಮಲ್ತ ಅಪ್ಪೆತ್ತೆರಪ್ಪಗ ಮುಲಿತ ಇಲ್ಲೆ ಕುಮ್ಲೇಡು ಹಾ, ಹಾ. ಆ ಗಾಲಿ ಬರ್ಸ ಅಂದ? ಆ ಗಾಲಿ ಬರ್ಸ ಛೇ. ಅಪ್ಪಗ ಒಂಜಿ ಮಲ್ಲ ಒಂಜಿ ತೆಡ್ಲು ಬತ್ತೀನಿ ಹಾ ತೆಡ್ಲು ಬನ್ನಾಗ ಅಪ್ಪೆ ಪಂಡೇರು ಉಲಾಯ್ ಬಲಂಬೇನ್ ಹಾ ಏನ್ ಉಲಾಯ್ ಬತ್ತೆ ಹಾ. ಕತ್ತಿನ ಕೊನು ಪಿಲೆ ದಕ್ಕು ಪಂಡೇರು ಹಾ ಬೊಕ ಪೆಲಕೈ ಮೂರ್ನ ಕತ್ತಿನ ಕೊನು ಜಾಲು ದಕ್ಕಿನ್ ಹಾ ಅವನ್ ಸಾಹಸತ್ತ ಹಾ ಅಂಚೆ ಅಂಜೋಕೊಡ ಪಂಡೆ ತೆಡ್ಲು ಬತ್ತಂಡ ರಪ್ಪ ದಲ ದಕ್ಕೊಡು ಹಾ. ಅಂಚೆ ಆಯ್ಕೆನ್ನು ಜೋಕುಲ್ನಲ್ಲ ಗಾಡತುಲ ಹಾ. ತಿಡ್ಲು ಪತ್ತಿ ಬೇಟಿಗೆ ಅಂಚೆ ಚೆಮ್ಮದ ಮಂಡೆ ದಕ್ಕೊಡ ಅಂದ ಆಯ್ಕೆನ್ನು ಹಾ ಕೋಪ ಮತ್ತೆ ನೊಂಜಿ ಕೊರಿಯೆ ಇಂಚಿನ ಅಮ್ಮೆ ಮಲ್ತಿನ ಚೆಮ್ಮದ ಮಂಡೆನ ಕಾಸಿಜ್ಜ ಐಕೆನ್ನು ಹಾ. ಅಂಚೆ ಬಕ್ಕ ಬಿಲ್ಲು ಬಾನ ದಕ್ಕೆರೆ ಬಂಡೆ ಹಾ, ಹಾ. ಇರ್ನ ಪರಾತಿತ್ತು ನೋಡು ಅಂದಪ್ಪ ಏನ ಪರಾತ್ ಬಿಲ್ಲು ಬಾನ ಎತ್ತದು ಮಂಡೆ ಹೋಗಿ ಗೋಲ್ಡೆ ಮಾತಾಡ್ದು ಜೋರ್ ತಿಡ್ಲು ಬಾನ ದಕ್ಕಲೇ ಬಂಡೆ ಹಾ ಹಾ ಅಂಚ ಅಂಚೆ. ಜಾಸ್ತಿ ಪಾತ್ರೆ ಮಂಡೆ ದಕ್ಕೋ ಬಣ್ಣತೆ ನನ್ನ ಇದ್ರ ಪಾತ್ರೆ ಇರೋ ಮಂಡೆ ದರ್ಪುರಕುಲು ಅಂದಪ್ಪ ಇತ ಜೋಕುಲ್ ದರ್ಪ ಹಾ ಅಂಚನೆ ಮತ್ತೆ ಗಂಡಪಟ್ಟ ಜೋಕುಲು ಇರಲಿಲ್ಲ ಅಲೆಕೊಡು ಕಚ್ಚಿ ಮತ್ತೆ ಗಂಡಪಟ್ಟ ಉಂಡು ಅಲೆಕೊಡು ಅಂದಪ್ಪ ಸಾಲದ ರಜೆಟ್ ಪೂರ ಬಿನ್ನಿರ್ ಬೈದಿನಿ ಗೋಪಾಲ್ ಹಾ ಮಾತ ಬೈದೇರಿ ಹಾ. ಕುಂಬ್ಲೇಡ್ದು ಬೊಕ್ಕ ಕಾಸರಗೋಡು ಹಾ. ಬೊಕ್ಕ ನಮ್ಮ ಒಮದ ಪದಾವ್ ಹಾ ಬೊಕ್ಕ ಹಾಂಗ್ಲ ಬೊಕ್ಕ ಲಂಡನ್ಲು ಇರತಾ ತಿದಪಿನ ಮೆಗಿ ಲಂಡನ್ಡುಲ್ಲಿ ಹಾ, ಹಾ. ಆಯ್ಲೆ ಬೈದಿ ರಜೆಟ್ ಬೈದಿನಿ ಹ್ಮ್ ಅಂಚೆ ಮಾತಿರ್ನಲ್ಲಿ ಜೋಕುಲು ಎಲ್ಲೆಲ್ಲ ಬೈದಿರಿ ಅಂದ ಅಂಚೆ ಏತುಂದು ಫುಡ್ ಕನೆಪಿನಿ ಫುಡ್ ಖಾಲಿ ಮಾತ ಬಸ್ಸಲ್ಲಿ ಪಂಡ ಬಾರಿಗೆ ಹಾ, ಹಾ. ಅಂಚೆ ಇಲ್ಲಿ ಬೈಡ ಬಸ್ಸಲೆ ಕಂತೆ ಹಾ. ಬಸ್ಸಲ್ಲಿ ಎಲ್ಲ ಬೊಕ್ಕ ಪೆಲ್ತಡಿ ಪಾರ್ಟ್ ಕಜ್ ಮಲ್ತನ ಬಾರಿ ಆಗಿ ಲಂಡನ್ದಾಗ ಹಾ ರಜತ್ ಪಂದು ಪುದರೇನ ಹ್ಮ್. ಅಂದಪ್ಪ ಬೇತೆ ಪುದರ್ದಿತ್ತೀನಿ ಅಲ್ತಾಯ ತಾಯಿ ಅಂಚ ಮೂಲಾಯನ ರಾಮ್ ಪಂಡ್ಲೆಪ್ಪುನು ಅಂಚ ಹಾ ಹಾ ಅಂಚ ಪೋಪಿನೆಜ್ಜಿ ಮಕ್ಕಳು ಅಂದ ಯಾನ್ ಬೊಕ್ಕ ಹಿಂಗ್ ಖರ್ಚು ಮಲ್ತ ಸಾಕಂಡಪ್ಪ ಖರ್ಚು ಮಲ್ತ ಏತ್ ಖರ್ಚು ಮಲ್ತ ಗಂಡಪಟ್ಟೆ ಈ ಊರಿಗೆ ಹಾರ್ಡ್ ವರ್ಕ್ ಮಾಡ್ತದೆ ಪೋಪಿನೆಜ್ಜಿ ಏತ್ ಹಾರ್ಡ್ ವರ್ಕ್ ಪಂಡೆ ಏನೇನು ಯಾನ್ ಕಂಡಪಟ್ಟೆ ಜನತಾಡಿ ಪೋಪೆತಾ ಹಾ. ಹಿಂಗ್ ಮತ್ತೆ ಪರಿಚಯ ಉಂಡತಾ ಆನಂದ್. ಮತ್ತೆ ಬಿಸ್ನೆಸ್ ಮಲ್ಪೆ ಕಾರ್ದ ಬೊಕ್ಕ ಬಸ್ತಪುರ ಹಾ. ಅಂಚೆ ಹಿಂಗ್ ಕಮ್ಮಿ ಎಡ್ಡೆಂಡತಾ ಆನಂದ್. ಗೊತ್ತುಂಡತೆ ಗೋಪಾಲ್ ಆನಂದ್. ಅಂಚೆ ಏನು ಮತ್ತ ಮುರನೆಂಜಿ ಒಂಜಿ ಮುಡಿ ಅರಿಕಂತೀನಿ ಹಾ ಬೋಡತ್ತ ಅಂದಪ್ಪ 15 ದಿನ ಕುಲ್ನಾಗ ಮುಕ್ಲಿಗೆ ಹರಿಬೋಡ ತಾಕ್ಲಿ ಕಜೇರಿ ಹಾ ಹಾ ಬೊಕ್ಕ ಈ ಸ್ಟೋರ್ ದಾರಿ ಮತ್ತ ಉನ್ ಪುಜೇರಿ ಆನಂದ್. ಅಂಚೆ ಕಜೇರಿ ಕಂತದ ಒಂಜಿ ಮುಡಿ ಅರಿಕಂತೀತೀನಿ ಹಾ. ಅರಿಕಂತ 5 ದಿನ ಆನಗನೆ ಒಂಜಿ ಮುಡಿ ಅರಿಕಾಲಿ ಹಾ ಸರಿ ಉಂಟು ಪೇರಡಕುಲು ಅಂದಪ್ಪ ಒಂಜಿ ಮುಡಿ ಅರಿ ಕಾಲಿ ಪನ್ನಗ ಉಂಡುದತ್ತು ಬೊಕ ಒಂಜಿ ಮುಡಿ ಅರಿ ಕಾಲಿ ನಿಂಚೆ ಗೊತ್ತುಂಡ ಒರಿನ ಅರಿನ್ ಪೂರ ಪೆರ್ಗುಡು ತಿನ್ಪಿನಪ್ಪ ಪೆರ್ಗುಡನ ಅಂದ್ ಪನ್ಪೆ ವಾಕಾಟ ಶಬ್ದ ಕೂಡ ನರಮೆಲ್ಲಕನೆ ಗುಸ್ಕು ಅಗರಿಗಿರ ರಾತ್ರಿ ಶಬ್ದ ಐತ ತಿರುಗುಡಿದ ಕಾಟ ಒಂಜಿ ಮುಡಿ ಅರಿನ್ ಪೂರ ತಿಂತೇನಪ್ಪ ಅಂದ ಎಲಿ ಬಸ ವೆಂದಿ ಓಡಿ ಎಲಿ ಬಸ ಅಂತದು ದಾದ ಮಲ್ಪುನ ಎಲಿ ಬಸಂದ ಈಗ ಗುರ್ತುಂಡು ಎಲಿ ಬಸನ್ ತುಯಿ ಸತಿಗ ಬರ್ಪುಚ್ಚಿ ಅಂದ ತಿನ್ಪಿನೆಜ್ಜಿ ಅಂಚಂಡ ಐಕೊಂಜಿ ಮರ್ದುನ್ ಮಲ್ಪೊಲಿರೆಗ್ ಮರ್ದುಂಡ ಐಕೊಂಜಿ ಉಪಾಯ ಒಂಜಿ ಮುಪ್ಪೈ ಮಲ್ಪಪ್ಪ ಮರ್ದು ಪನ್ ಗೋಪಾಲ್ ಸಹಾನಿಕ್ ಟ್ಯಾಂಕ್ಸ್ ಹಾ ಪಲ್ಲ ಗೋಪಾಲ್ ಹಾ ಹಾ ಪಲ್ಲ ಓ ಗೊತ್ತುಂಡ ಚಕ್ಕುಲಿ ಗೊತ್ತುಂಡ ಚಕ್ಕುಲಿ ಅಂಗಡಿ ಚಕ್ಕುಲಿ ತಿಕ್ಕುಣತ್ತ ಚಕ್ಕುಲಿ ಹಾ ಚಕ್ಕುಲಿ ಕಂತದ ನಮ್ಮ ಪೊಡಿ ಸಿಮೆಂಟ್ ಇಡು ಮುರ್ಕಾಡು పొడి సిమెంట్ చక్కుల్ని గంత మురకాడు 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 సిమెంట్ మాత్రం చక్కులు పత్తున్నది ఎన్నద బస్సెక్ అందప్ప కంతది పెరుగుడు వెర్మ జాగెద్ది ఓడు
ಆ ಪೆರ್ಗುಡೆ ಬರ್ಪಿನ ಜಾಗಡ್ ದಿ ಓಡುಂದಿ ರಾತ್ರಿ ಪೆರ್ಗುಡೆ ಬರ್ಪುಂಡು ಚಕ್ಕುಲಿ ಸಿಮೆಂಟ್ ಒಟ್ಟಿಗೆ ಗರ್ ಫುಲ್ ತಿನ್ಪುಂಡು ಪೆರ್ಗುಡೆ ಸಿಮೆಂಟ್ ಸಮೇತ ಬಂಜದಲೆ ಹೋಗ್ಬಿಡತ್ತಾ ಬಂಜದಲೆ ಹೋದ ಮಿಕ್ಸ್ ಆನಾಗ ಉಲ್ಲ ಜಲ್ಲಿ ಕಲತಿಲಕ ಮಿಸೆಂಟ್ ಬಾರ್ದು ಮಿಸೆಂಟ್ ಬಾರ್ ಜಲ್ಲಿ ಕಲತಿಲಕ ಆದು ಅವು ಮನದನೆ ಕಾಣೆ ಮೋಸನ್ ಹೋಗ್ಬಿಡತ್ತ ರೆಡ್ ನಂಬರ್ போனாಗ ಕಾಂಕ್ರೀಟ್ ಗಟ್ಟಿ ಆಪುಂಡು ಸಿಮೆಂಟ್ ಜಲ್ಲಿ ಸೇರಿ ಗಟ್ಟಿ ಆದ ಪಿರೌಡ್ ಬತ್ತದ ಮೋಷನ್ ಪೋಪಿನ ಜಾಗ ಬ್ಲಾಕ್ ಆಪುಂಡು ಬೈಕ್ ಮೋಷನ್ ಪೋರೆ ಆಪುಜಿ ತಿನ್ನಿನ ಪೆರ್ಗುಡೆ ಅಂಚ ರಡ್ಡದ ಕುಡರಡ್ಡ ದಿನ ಆಯ್ನಿ ಆಯ್ತಾ ಬಂಜಿರಿ ಇಂದು ಮೋಷನ್ ಪೋವಂದೆ ಬಂಜಿರಿ ಎಂಚಿನ ಅದು ಬೈಕ್ ಮರಲ ಬತ್ತಲೆ ಕಾಪುಂಡು ತಿಕ್ಕಿನ ಪೆರ್ಗುಡೆ ಮಾತಾ ತುಚಿದು ಪೂರೆನ ಕೇರ್ಪುಂಡು ಗರಿವೋಡು ಕೋಪು ಪೆರ್ಗುಡೆ ಪೂರ ಕೇರ್ಪುಂಡು ಕೇರಿಗ ಓ ಪೂರ ಪೆರ್ಗುಡೆ ನಾವು ಗರಿವೋಡು ತುಚ್ಚಿ ಕೇರ್ಪುಂಡು ಪಕ್ಕದಾದ ಮಲ್ಪುಂಡು ಆ ಪೆರ್ಗುಡೆ ಅವು ಪೆರ್ಗುಡೆ ಚಕ್ಕುಲಿಗೆ ಸಿಮೆಂಟ್ ಮುರ್ಕದಿಟ್ಟು ತುಲೆ ಆ ಎನ್ನಾಡ್ನು ಆ ಎನ್ನಾಡ್ದು ಆಗ ತುಚ್ಚುಂಡು ದೀತಿ ನೀರತ್ತ ದಾನೆ ಗೋಪಾಲ್ ಮಸ್ಕಿರಿ ಮಲ್ಪುನ ಸೋನ್ ಪುಲ್ತ್ ಪಾಡೆ ಎಂಜಿನ ಎಂಜಂಡ ಅಂಚ ಬಂಡ ಸೊಂಟ ಪುಲ್ತ್ ಪಾಡೆ ಎಂದು ಫಾಸ್ಟ್ ಮೋಷನ್ ಪಂಡ ಕೋಪ ಬರ್ಪುಂಡ ಬಿಪಿ ಉಂಡತ ಲೂಸ್ ಮೋಷನ್ ಎಂಚಿನ ಲೂಸ್ ಮೋಷನ್ ಎಂಚಿನ ಗೋಪಾಲ್ ತಮಸೆನಾ ಫಾಸ್ಟ್ ಮೋಷನ್ ಮಲ್ಪನ ಲೂಸ್ ಮೋಷನ್ ಆಯ್ತಿನ ಯಾವಣ್ಣಿ ಕೆಂಕು ಎತ್ತೆ ಸೊಂಟಗಿ ಎಂಚಿನ ತಮಸೆ ಮಲ್ಪನ ತಮಸೆ ಪಾತಿರ್ನ ಮತ್ತೆ ಪಂಡಿನ ಮತ್ತೆ ಸೀದೊಡ್ ಪಾತಿರ್ನಾಗ ತಮಸೆ ಮಲ್ಪ್ ಪಾತಿರ ಬಲ್ಲೆ ಅವ ಗೋಪಾಲ್ ದಾನೆ ಬಕ ದಾರಾಜಿ ಪೋಪರರು ದಾನೆ ಎಂಚಿನ ಪೋಪೆ ಅಂತಾರೆ ಓಡಿನ ಪೋರಂಡಿಗೆ ಕಂಡಪಟ್ಟೆ ಅಂದಿ ಬಾರಿ ಬಿಸಿ ಬಂದಂತಾರ ಮಾರ ಮೂರು 4-5 ದಿವಸ ಇಜ್ಜರಿ ಇದು ಓಡಿ ಹೋಗ್ತೀನಿ ಓಡಿರ್ ನಾ ಮಾಡಿ ಹೋಗ್ತೀನಿ ಅವನಿ ಮಲ್ಲ ಸಂಗತಿ ಐತೆ ಗೋಪಾಲ್ ಎಂಜಿನ ಎಂಕ ಪಣ್ಣಗ ಮಸ್ತ್ ದೋಸ್ತಿನಕ್ಲತಾ ಫ್ರೆಂಡ್ಸಿನಕ್ಲು ಬಕ ಇರಾನ್ ಇರಾಕ್ ಲಂಡನ್ ಮಾತಾ ಇಂಕ್ ಲೆಟರ್ ಬರ್ಪುಂಡು ಅಂಚ ಮುರನ್ ಇಂಕ್ ಬಾರಿ ಒಂಜಿ ಮೂಡಿತ್ತನ್ ಅಂಚ ಯಾನು ಮುರನ್ ಇಂಚಗು ಲಂಡನ್ ಇರಾನ್ ಇರಾಕ್ ಹಾಂಗ್ಕಾಂಗ್ ಬಕ ಸಿಂಗಾಪುರ್ ಅಮೇರಿಕಾ ರಷ್ಯಾ ಬಕ ಬಕಲ ಕೆಲವು ಮತ್ತ ತುಯರಿತ್ತಂಡು ಅಂಚ ಮಾತು ತುಯಿನಪ್ಪ ಏತು ಪೊರ್ಲು ಒಂಜಿ ಎಂಚಿನ ಊರು ಒಂಜಿ ಕಾಕಜಿ ಉಂಡ ಮಾರ್ಗದ ನಡುಟು ಅಂದ ಒಂಜಿ ಮಾರ್ಗೋಡು ಪೆಜ್ಜರ್ ಒಂಜಿ ಕಾಕಜಿ ತಿಕ್ಕಂದು ಅಂದ ವೇಕಲ್ ಎಂಚಿನ ಏತ್ ಪೊರ್ಲು ಒಂಜಿ ಜನಕಿಲ್ ಒಂಜಿ ಪಾತೆರ್ ಎಂಚಿನ ಅವಲ ಎಂಚಿನ ವೈಟ್ ಪೇರ್ದಲೆ ಕಾನೆಕಲು ಅಂದ ಅಕಲ್ ಕುಜೆಲುಂಡತ ಒಂಜಿ ಕುಜೆಲು ರಾವಂದು ಅಂದ ಆತ್ ಗಟ್ಟಿ ಅಂದಪ್ಪ ಇಂದು ಟೊಪ್ಪಿದೆಲೆ ಕಾನೆ ಅಂದ ಪುರ್ಲು ಬೊಕ ಬಂಗಾರಿಪುರದ ಆಲಿಜ್ಜೆ ಕಳ್ಡ ಅಂಡ ಬಾರಿ ಒಂಜಿ ಪುರ್ಲು ಬಾರಿ ಖುಷಿ ಅಪ್ಪನಪ್ಪ ತೂನಗ ಹಾಂಗ್ಕಾಂಗ್ ಬಾರಿ ಪುರ್ಲು ಅಂದಪ್ಪ ಮಾತು ತುಯ್ಯೇನು ಮಾತ ಆವುಲಿ ಮಾರ್ರೆ ಏಪು ನೇರ್ಲೆ ತೋಯಿನಿ ಲೆತ್ತಂ ಪೋಯಿ ನೇರ್ಲತ್ತಪ್ಪ ಯಾನ್ ಮುರನ್ ತುಯ್ನತ್ತ ಅಂದ ಏಂಚ ಓಲು ಇಂಗ್ಲಿಷ್ ಪಿಕ್ಚರ್ ದ ಕ್ಯಾಸೆಟ್ ನೋಡೇನಲ್ಲ ಮರಲ್ಲ ಅಂದ ಮೆರಡ ಬಾತಿರ್ನಂದು ಏಡ ಬಾತಿರ್ನಂದೆ ಸಾವು ಯಾನ್ ಮೀರು ಪೋತಿರೋಣ ಅಂದ ಒಂದಿಂತಿ ಗೋಪಾಲ್ ಸೋನ್ ಪಲ್ತ್ ಪಾಡೆ ಪಂಡ ದಾನೆ ಸೊಂಟ ಪಲ್ತ್ ಪಾಡೆ ಎಂದು ಫಾಸ್ಟ್ ಮೋಷನ್ ತಮಸ್ಸೆ ಮಲ್ಪನ ಅತ್ತ ಪಂಡಿನಿ ಈಸೆ ಪಂಡಿನಿ ಲೂಸ್ ಮೋಷನ್ ನಿಕ್ಕಾಡೆ ಅಲೆಯ ಗೋಪಾಲ್ ಅಲೆ ಚೆನ್ನಪ್ಪನ ಮಗೆ ಕರೆಂಟ್ ಕೊಡ್ತೀನ ಅಂದು ಚೆನ್ನಪ್ಪನ ಮಗೆ ನೀರೇ ತೋಜ್ಜ ಚೆನ್ನಪ್ಪ ಓ ದೇವರೇ ತೋಜುಂಡಿಯಾ ಚೆನ್ನಪ್ಪನ ಮಗ ಅರ್ಲೆಕಾನೆ ಮಗಲೆಕಾನೆ ಒಂಜೇಲೆಕ್ಕ ಬರ್ಬಿಡು ಕರೆಂಟ್ ಕೊಡ್ತೀನಿ ಅತ್ತಾವು ಬೊಕ ದಾದವ ನಮ್ನೆ ವೈರ್ ಮಾತ ತಿಕ್ಕದಿನ ಕೆಬಿಕ್ ಮಾತ ವೈರ್ ತಿಕ್ಕದಿನ ಜನರೇಟರ್ ಚೇಂಜ್ ಮಾಡಿ ಸ್ವಿಚ್ ಅತ್ತಾವು ಅವೆಂಜಿನ ಗೊತ್ತುಂಡೆ ಕೆಬಿಕ್ ಏನಂದನಿಗೆ ತಿಗಲ ಮಿಸ್ ಅಂದಿತ್ತೀನಿ ಕೆಬಿಕೇನು ಜಾ ಓ ಕೆಬಿಕೇನಂದನಿಗೆ ತಿಗಲೆಗೆ ಮಿಸ್ ಅಂದಿಪ್ಪಿನಿ ಅಂದಿತ್ತು ನೇರ್ಲೆಗೆ ಕೈತಲ್ ಬತ್ತೆ ಅರ್ಜನ ಮೂಲೆ ಇಲ್ಲಾರೆ ಮತ್ತೆ ಎಲ್ಲ ಬತ್ತಿರ್ಲಿ ಎಂಗ್ಲೆ ಕೆಬಿಕೇಂಡು ಇರೇಕೇನಂದಿನಿ ಏರೇನ್ ಕೇರ್ನಿ ನಿನ್ನ ಅಮ್ಮನ್ ಎಕಡ್ ಬೈದಾರ ಅಲ್ಲ ಕೇನುಜಿ ಗೋಪಾಲ್ ಎಂಚಿನ ತಮಸ್ಸೆ ಮೂಲೆ ಉಳ್ಳ ಕೇಂಡ ಪೋಪಿನ ನಿಕುಲು ಇದ್ನ ಅಮ್ಮಡಿ ಓಡಿ ಹೋಗ್ತೀನಿ ಅತ್ತ ಜೆಪ್ಪುನು ಸಾವ್ದ ಮಾರಿ ಬರ್ದು ಬರ್ತೀನಿ ಚಾ ಏರು ಮೂಲಿ ರೋಡ್ ಏರ್ ಮಲ್ಪುನು ಚಾ ಎಂಕುದಾನೆ ಕೆಲ್ಸದಕುಲ ಮಗ ಒಂಜಿ ಬಿದ್ದಾಡ್ನಿ ಅಂಗಿ ಪೊಸತ್ ಅಂದ ಬಕ ಎಂಕಲ ಪರತ್ತ ಎಂಚಿನ ಒಂಚೂರ್ಲ ಕೇನು ಜಾ ಗೋಪಾಲ್ ನಾಲ್ಕೇಂಜಿ ಒಂಜಿ ನೆಕ್ಸರ ಕೇಂಡ ಅಂದ್ ಕೇಳಿಗೆ ಚಾ ಪರ್ದಾಂಡ ಕೇಳಿ ಚಾ ಬರ್ದಾಂಡ ಕೋಡೆ ಬೈಜ್ಯಾನ್ ಅತ್ತು ಬರಂದ ಸೈಲ್ ಎಂಕ್ಲೇದಾನೆ ಎಂಚಿನ ಜನ ಪಾತಿರ್ನು ಒಂಚೂರ್ಲಕೇನು ಜತ ಬೊಕ ದಾನೆ ತುಯರ್ ನಿಜ್ಜರನ್ ದಾನೆ ಕೇಳಿ ಗೋಪಾಲ್ ತುಯರ್ ನಿಜ್ಜರತ ಕೇಳಿ ನಾಳೆ ತುಯರ್ ನಿಜ್ಜರಿ ಆರ್ ಇಲ್ಲಡೆ ಉಲ್ಲೇರತೆ ಏರ್ ಅಮ್ಮೇರ ಇರ್ನಾ ಆರ್ ಸೈ ಅಡ್ ಎಂಕ್ಲೇದಾಯೆ ಕಜಿಪುಗ ಗೋಪಾಲ್ ಒಂಜಿ ಅಕ್ಸರ್ಲಕೇನು ಜಿ ಆ ಕೆಬಿತ್ತೊಂದು ತಪ್ಪಲಿ ಸರಿ ನೆರ್ಕ ಅಂದಿಯೇ ಸಾವು ಕೇಳಿ ಯಾನ್ ತಪ್ಪವ ಇರ್ನೇರ್ಲಿ ಅಂದ್ ತಪ್ಪಲೇ ಇರಿ ಯಾನ್ ನೆರ್ಪೆ ಸರಿ ನೆರ್ಪೆ ಮೆಲ್ಲ ಉಪಾಯ ತಪ್ಪವ ಅವು ಒಂಜಿ ಅಕ್ಷರಲಕ್ಕೆ ಏನ್ರೆ ಬಲ್ಲಿ ಬೊಕ ಕೋಡೆ ಓಡನ ಬೋದಿತ್ತಾರೆ ಗೈವೆ ಚಾಕ್ ಬಜ್ಜಿಲ್ ಬೊಕ ಸಾವು ಗೆಂಚಿನ ಸಾಗು ತಿಂದು ಬಡಿದು ನೀ
ಎಂಜಿನ ಅಲೆ ಗೋಪಾಲ್ ಓಹ್. ಒಂಜಿ ಚೂರ್ಲೆಕೇನುಜಿ ಚೂರ್ಲಕ್ಕೇನುಜಿ ಕೇನು ದುಂಬೇಕೇನು ಜೈತಡಿ ಬರ್ಸದ ಪರ ಅವು ದಾಲಕ್ಕೇನುಜಿ ಬೊಕ್ಕ ಒಂಚೆ ಬೋದು ಬರ್ತಾರೆ ಸಜ್ಜಿಗೆ ಹಾ ಸಜ್ಜಿಗೆ ಪಡ್ ಸೋಜಿ ಮಲ್ಪೆರಂಡ್ ಗೋಪಾಲ್ ಒಂಜಿ ಚೂರ್ಲಕೇನುಜಿ ಮಾರಿಗ ಕೆಬಿತೊನೊಂಜಿ ತಪ್ಪಲೆಗೆ ಸರಿ ನೆರ್ಕ ಕೋಪ ಬತ್ತೆ ನಿಂಗೆ ಸಾವು ಹಾ ಯಾನ್ ತಪ್ಪವೆ ಹಾ. ಆಮೇಲೆ ಪಿರೋಡಬಹುದು ಹಾ, ಹಾ. ಈ ನೀರು ಹೊಡು ಗೋಪಾಲ್ ಓ. ಅಕ್ಕಿಬಿಕ್ ಒಂಜಿ ಪೈಪ್ ತಿಕ್ಕದನೆ ಅಂದ್ರೆ? ಅవి ತಪ್ಪ ಮೆಲ್ಲೆ ತಪ್ಪ ಗೋಪಾಲ್ ಅದೇ ತಪ್ಪೇನಾ ಹಾ. ಅಪ್ಪ ನೆರ್ಪೆ ನೆರ್ಪೆ ಹಾ. ಮಾರಿದ ಸಂತೆ ಕೋರಿ ಮುಂಗುಲಿ ಪೆರ್ಗುಡೆ ನಾಯಿ. ಮುಜ್ಜು ನಾಯಿ ಕೋರಿ ಟೈಗರ್ ಸಿಂಹ ಓಂತಿ ಕೆಪ್ಪೆ ಮತ್ತೆ ಇಡೆಗೆ ಬರ್ತೀನಿ ಕೆಪ್ಪೆ ಕೆಪ್ಪೇದಿ ಎರಡು ನೀರ್ನೈತೆ ನೆನಪರೆ ಹೆಂಗ್ ಆ, ಗೋಪಾಲ್ ಓ ಗೋಪಾಲ್ ದಾನೆ ನನ್ ಪೆಟ್ಟು ತಿನ್ಪವನ ಅಲ್ಲ ಪೈಪ್ ತಪ್ಪೈ ಬಿಟ್ಟಿಗೆ ಆಚೆನ ಕೇನ್ನತ್ತ ಅಲ್ಲ ಏನ ಕೆಪ್ಪೆಗೆ ಹಾಕುವೆಗೆ ಪಲ್ಯ ಸಮುದ್ರ ಪಲ್ಯ ಹಾಕಿರ ಬರ್ತೀನಿ ಗೋಪಾಲ್ ಮುಸುಂಟು ತರ್ಪ ಇರ್ನೈತೆ ದಾಯಿಗೆ ಅಪ್ಪ ಅಲ್ಲ ಗೋಪಾಲ್ ಅಲ್ಲ ಹಾಕಿರ ಚೆನ್ನಬಣ್ಣ ಗೋಪಾಲ್ ಅಲ್ಲ ಹಾಕಿರ ಅಲ್ಲ ಉಡ್ಡುನಲ್ಲ ಅಲ್ಲ ಬರ್ಸಿಂದ ಯಾನು ಆಯ್ ಗೋಪಾಲ್ ಮುಸುಂಟು ಮುಸುಂಟು ಅಲ್ಲಿ ಕೂಲಿ ತಲ್ಪೈತೆ ಅಲ್ಲ ಗೋಪಾಲ್ ಸಮಾಧಾನ ಮಲ್ಪಪ್ಪ ಚೆನ್ನಬಣ್ಣ ಅಲ್ಲ ಕೆಬಿತ ತಿಕ್ಕ ಸುಚ್ಚಿದೆಪ್ಪು ನೆಂಜೇಕ್ ಅಲ್ಲ ಕೆಬಿತ ತಿಕ್ಕ దాదా జనరేటరా స్విచ్ తెప్పారే కేనుండి ఆ కిబి తప్పంటే కీనుండు గోపాల్ పండకేండు మార్రే దేవరే రామ రామ ఎంచినపురి ಜನಕುಲು ಇಲ್ಲೇರೆಪ್ಪ ಬರ್ಸ ಬರೋದು ಬರ್ಸ ಕಮ್ಮಿ ನನ್ನ ಮುಲ್ಪ ಪಾತೆದು ಅಂತ ಕೆಲಸ ಒಂದು ಅಂದ ಜನ ಹಾಕೊಪ್ಪ ಯಾನ್ ಪೋಪೆ ಟೆಡಿಲ್ ಹಾಕಿನಿ ಎರೆಗ್ ಟೆಡಿಲ್ ಎರೆಗ್ ಹಾಕಿನಿ ಇರ್ ನಮ್ಮಗ ಆಹಾ ನೆರೆಬಲ್ಲಿ ಕೇಂಡಪ್ಪ ಕೇನುಂಡಿ ಯಾನ್ ಬರ್ಪೆ ನಿಕ್ಲು ಪಾತೆ ನುಕ್ಲಿ ಯಾನ್ ಬರ್ಪೆ ಬುರ್ಚಾಯ ಹಾಕುವೆ ಈ ಜಡಿ ಹಾಕುವೆ ಪೈ ಅಂದ ಅಂದ ಯಾನ್ ಪೋಪೆ ಯಾನ್ ಬರ್ಪೆ ಗೋಪಾಲ ಕಂಡಪಟ್ಟೆ ಕಾಂಟ್ಯಾಕ್ಟ್ ಉಂಡತ್ತೀರಿ ನಾನು అందప్ప మస్తు బిజీ ఉల్లే కాంటాక్ట్ ఉండు ఒక భజనే ఉండు ఒక సింగింగ్ మల్పేరి ఉండొంజి సింగింಗ್ అందప్ప ಮುರನೆ ಒಂಜಿ ಲೆಟರ್ ಬತ್ತಿತ್ತಂಡೆ ಆ ಮಹಿಳಾ ಮಂಡಳ ಒಂಜಿ ಸಿಂಗಿಂಗ್ ಮಲ್ಪಡು ಅಂಚ ಮಹಿಳಾ ಮಂಡಳ ಅನ್ ಭಜನೆ ಪನ್ಪೆತ್ತ ಲೇಡೀಸ್ ವಾಯ್ಸ್ ಡೇ ನಿನ್ನಲ ಒಂಜಿ ಕಾಂಟ್ಯಾಕ್ಟ್ ಇತ್ತನ ಪನ್ನ ಅವಮ್ಮ ಆಯಗೆ ಪಲ್ಲೆಗೆ ಕಾಂಟ್ಯಾಕ್ಟ್ ದಾರ ಇತ್ತನ ಫೋನ್ ಹುಡುಗೆ ಏರ್ ಸೈತೇರ್ಗೆ ನಮ್ಮೇರು అందప్ప ఎంచిన పాతేరు బుడ్చి బుడ్చి ఇంచిన కాంట్రాక్ట్ బుడ్చి బర్పేన్ గోపాల్ భజనే ఉండు బర్పేవా సావుగైరు ಯಾರನ್ನ ಇರ್ನಾನಾ ಎಂಚಿನ ಪಾತಿರ್ ರಾಜನ ಗೋಪಾಲ್ ಪಲ್ಲಿ ಮರಿ ಇರ್ಪೋಲೆ ಹಾಕೊಂಡ ಅಂದ ಇರ್ಪೋಲೆ ಒಲ್ಲ ಹಾಕೋಚ್ ಪಲ್ಲೆ ಒರಿಯ ತಿಕ್ಕಿನಾಗ ಅವನ್ ಪೇ ಇದಾರ ಬಿಡಿ ಧ್ಯಾನ ಬಡ ಫೋಡಿಗೆ ದಾಗಿರೇಗ ಗೋಪಾಲ್ ಬರ್ಪೆ ಕೊಡೆ ಬಿಡ್ಪರೆ ಗೋಪಾಲ್ ತುಕಿ ಚಪ್ ಒಂದೊಂಜಿ ಕಟ್ಟು ಪತ್ತಲ್ಲಿ ಇಂದೊಂಜಿ ಕೊಡೆ ಒತ್ತುನ ರೆಟ್ಟನ ಕೊಡೆ ಒತ್ತುಲೆಪ್ಪ ಗೋಪಾಲ್ ಒತ್ತುಲಿ ನೀವೆಂಚ್ರಿ ಒತ್ತು ಮೇಲೆ ಮಣ್ಣು ಬತ್ತನ ಎತ್ತರ ಕಾತನು ಚಪ್ಪ ಬರ್ಪೇನ್ ಗೋಪಾಲ್ ಬರ್ಪೆ ಟಾಟಾ ಬಾಯ್ ಸಿ ಯು ಗೋಪಾಲ್ ಟಾಟಾ ಮಾರಿ ಮುರು ಸಾದಿ ತಿಕ್ಕು ನಿಂಚು ಅಂದಿಜಿ ಮರ್ಲೆ ಕಟ್ಟನು ಸಾದ ಅವ್ರ ಪುಣ್ಣ ಹಬ್ಬ ಏಪ ದಿಕ್ಕು ದಿನ ಮಾರೆ ಪಾತಿರ್ದು ಸಾಕಾಡು ಯಾ ಪೋಡೆ ನಾನ ಯಾನುಂತು ಯಾನುಂತು ಎಂದ್ ಇರುಂತುಲೆ ಯಾನ್ ಪೋಪೆ ಈರ್ಲ ಬರ್ಪಾರ ಯಾನ್ ರಿಕ್ಷಾ ಪೋಪೆ ಅಂದ್ ಸೈಕಲ್ ಕನ ಇದಾರ ಅಯ್ಯೋ ಮಾರಿಗೆ ಸಿಗ್ನಲ್ ಮತ್ತು ಕೊಟ್ರೆ ಗೊತ್ತಾಗ್ಬಿಜತ ಮಾರ್ರೆ ಸೈಕಲ್ ಹತ್ತು ಸ್ವಾಮಿ ಯಾನ್ ಪೋಪು ನೊಂದು ಮೆಲ್ಲ ಬಾತಿರ್ಲ ಇಂಕ ಕೆಬಿ ಕೇಂಡು ಇರು ಉಂತೆ ಬನ್ಪಿನತ ಇರು ಉಂತುಲೆ ಯಾನ್ ಬರ್ಪೆ ಇದು ಆ ಟೈಪ್ ದ ನರಮಣಿ ಮಾರೆ ಪೋಪೆ ಬಣ್ಣ ಉಂತು ಅಂದ್ಕೊಂಡು ಉಂತು ಎಂಡ ಪೋಪೆ ನಾನು ಉಂತು ನಾನು ಈ ಜಂಟ ಪಾತಿರ್ ಈತು ಪೊರ್ತಾಂಡು ಪೋಪೆ ಕೆಲಸ ಈಶ್ವರಣ್ಣಿ ಗೋಪಾಲ್ ಅಂದಾನೆ ಕೊಂಟ ಒಂದು ಬಂದುಲಾರು ಕಾರ್ ಬೇನೆ ದಾನೆ ವಿಷಯ ಬರ್ಸದ ಸೀಸನ್ ಅತ್ತೆ ಅಂಚೆ ರೇಷಿಯೋ ಗೆತ್ತೊನ್ನಿ ರೇಷಿಯೋ ಗೆತ್ತೊಂದು 75 rupees ಒಂಜಿ ದಿನ ಪಾಡ್ದಿ ಗೋಪಾಲ್ ಅಂದ ಅದಾನೆ ಚುಚ್ಚಿನತ್ತೆ ತುಚ್ಚಿನ ಈತ ಮಲ್ಲ ಜೋಗ ಆತೆಲೆ ಬೂಟ್ಸ್ ತುಚ್ಚಿನ ಚುಚ್ಚಿದೆ ಸೆಪ್ಟಿಗಾನ್ ಸೆಪ್ಟಿಗ ನೇ ಒಂಜಿ ವಿಷಯ ಸೆಪ್ಟಿಗೆ ಗಿಫ್ಟಿಗೆ ಬಂದು ಮನ್ಪಂದೆ ಗುಲ್ಲೊಚ್ಚಿ ಬೊಕ್ಕ ಓ ಎಂಚಿನ ಅದು ಓಡೇಟೆ ಸೇರು ಇಜ್ಜಪ್ಪ ತ್ಯಾಂಪಣ್ಣನ ಹಾರ್ಟ್ ಆಪರೇಷನ್ ಆಯ್ತಕಾವು ತ್ಯಾಂಪಣ್ಣ ಹಾರ್ಟ್ ಆಪರೇಷನ್ ಅಲ್ಲ ವಿಷಯ ಗೊತ್ತು ಜೀರಿಗೆ ಆಪರೇಷನ್ ಆತ ವಿಷಯ ಗೊತ್ತು ಜೀರಿಗೆ ಅವ್ನು ಬಾಯಿ ಮೇಲೆ ಕತೆ ಎತ್ತಿ ಬಾಯಿ ಮೇಲೆ ಸ್ಟೋರಿ ಎತ್ತಿ ಸ್ಟೋರಿ ಅರೆ ಏಪಲ್ ಒಂದು ಆಟ ಬೇನೆ ಅಂದುಂಡತ್ತ ತಿಗೆ ಕೈ ಬತ್ತೊಂದಿತ್ತೀರ ಆನಂದ್ ಅಂಚೆ ಮುನಿ ಡಾಕ್ಟರ್ ಟೆಸ್ಟ್ ಮಾಡ್ಕೊಂಡ್ರಿ ಅವ್ನು ಎಲ್ಲಿ ಆಪರೇಷನ್ ಮಲ್ಪೋಡು ಅವು ಪೂರ ಸರಿ ದಾಳ ತೊಂದರೆ ಜಿ ತ್ಯಾಂಪಣ್ಣ ಅಂದ್ ಮಾಡಿರಿಗೆ ಅಂಚೆ ಮೇರೆ ಒಂದು ಡೇಟ್ ಕೊಡಿರಿ ಮೇರೆ ಆಸ್ಪತ್ರೆ ಹೋಗಿ ಅಡ್ಮಿಟ್ ಆಯ್ ಬೊಕ್ಕ ಒಂದು ಆಪರೇಷನ್ ಮಾಡ್ಬೋದು ನೀನ ತಾನಿ ಮೇರೆ ಆಪರೇಷನ್ ರೂಮ್ ಮಾತ್ರ ತೊಂಬೋಯ್ರಿ ಆ ಬೆಡ್ ಜೆಪುಡಾದು ಆಪರೇಷನ್ ಥಿಯೇಟರ್ ಅಂದ್ ಜೆಪುಡಾದು ಮತ್ತೆ ಕೆಟ್ಟವನ ಇಂಜೆಕ್ಷನ್ ಕೊರ್ರೆ ಅಂದ್ ಬಂದಾಗ ಮೇರೆ ಡಾಕ್ಟರ್ ಕೇಂಡಿರ್ಗೆ ಡಾಕ್ಟ್ರೇ ಏನ ಜೀವಗದಾಳ ತೊಂದರೆ ಜೊತೆ ಕೇಂಡಿರ್ಗೆ ಆಯ್ಕೆ ಡಾಕ್ಟರ್ ಬಂಡರ್ಗೆ ದಾಯಿಂಚ ಒನ್ಪಾರು ಅಂಚತ್ತು ಕರ್ಲು ಬೇನೆಗೆ ಆಪರೇಷನ್ ಮಲ್ತಿನ ಅಕಲ ಪಿತ್ತಕೋಶ ಆಳ ಸೈಪಿರ್ಗೆ ಶ್ವಾಸಕೋಶ ಆಪರೇಷನ್ ಮಲ್ತಿಂದ ಹಾರ್ಟ್ ಅಟ್ಯಾಕ್ ಆದ ಸೈಪಿರ್ಗೆ ಮೂಂಗುಗದಾಳ ಆಪರೇಷನ್ ಮಲ್ತಿನ ನೆತ್ತಿರ್ಗೆ ಹಾಕದ ಸೈಪಿರ್ಗೆ
ಅಂಚ ಎನ್ನ ಹಾರ್ಟ್ ಆಪರೇಷನ್ ಆದದಾಲ ಅವನ್ನ ಡಾಕ್ಟರ್ ಬಂದಿರ್ಗೆ ದಾಲ ಪೋಯ್ಡೊಚ್ಚಿ ತ್ಯಾಂಪಣ್ಣ ದಾಲ ತೊಂದರೆಜಿ ಯಾನ್ ಬಾರಿ ಒಂಜಿ ಎಕ್ಸ್ಪೀರಿಯನ್ಸ್ ದ ಸರ್ಜನ್ ಡೋಂಟ್ ವರಿ ಬಿ ಹ್ಯಾಪಿ ಬಂದಿರ್ಗೆ ಯಾನ್ 20 ವರ್ಷದಿಂದ ದಿನ ಕೊಂಚ ಲೆಕ್ಕನೆ ಆಪರೇಷನ್ ಮತ್ತೊಂದುಲ್ಲೆ ಈ ದಾಲ ಮಂಡ್ಯ ವೆಚ್ಚ ಮಲ್ಪಚ್ಚಿ ಕರ್ಲು ಬೇನೆ ಯಾನ್ ಆಪರೇಷನ್ ಮಲ್ಪೋನ ಆ ಕರ್ಲು ಬೇನೆ ಸೈಪಿ ಪಿತ್ತಕೋಶ ಆಪರೇಷನ್ ಮಲ್ತನ ಪಿತ್ತಕೋಶ ಅದೇ ಸೈಪಿ ಬೊಕ್ಕ ಹಾರ್ಟ್ ಆಪರೇಷನ್ ಮಲ್ತಂದ ಹಾರ್ಟ್ ಅಟ್ಯಾಕ್ ಅದೇ ಸೈಪೆ ಎಂದು ಪಂಡದು ಮತ್ತೆ ಕೆಟ್ಟಾರ ಇಂಜೆಕ್ಷನ್ ಪಾತ್ರ ತಿರ್ಗನಾಗ ತ್ಯಾಂಪನ್ನೆ ಕಚ್ಚ ಪಾತೊಂದು ಬಲ್ತೊಂದುಲ್ಲರಿಗೆ ಒಂದಂ ಬಲ್ತೊಂದುಲ್ಲರಿಗೆ ಹಾಸ್ಪಿಟಲ್ ಪಿದೈ ಅವೇ ಮುರಣಿ ವಿಜಯದಲ್ಲಿ ತಿಗಲೇ ಕೈ ಮಾಡುತ್ತಂದು ರಸ್ತೆ ಬಲ್ತೊಂದು ತಿರ್ಗೆ ಅಪ್ಪಡ ಹಾಸ್ಪಿಟಲ್ ಪಾರ್ವೈ ವಿಷಯ ಅಂಚಿನ ವಿಷಯ ಯಾರನ್ನ ಮತ್ತ ಹಾಯ್ ಗೋಪಾಲ್ ನಮಸ್ಕಾರ ಎಂಚಿನ ನನ್ನೆಲ್ಲ ತುಂಬದನೇ ಸ್ಟೈಲಾ ನಮಸ್ಕಾರ ಅಂದು ಹಾಯ್ ಪನಿಯರ್ ಅಪ್ಜ ಇಂಗ್ಲಿಷ್ ಸ್ಟೈಲ್ ಪನಿಯರ್ ಅಪ್ಜ ಹಾಯ್ ಪಂಡ್ರೆ ವಲ್ಲಿತ್ತೆ ಹಾ ಹಾಯ್ ಪಂಡ ಬಲ ಪೋಯ್ ಬನ್ಪೇರು ತಾನೇ ಬಲೆ ಪೋಯ್ ಪನ್ರೆ ಅಂತಾನೆ ಪುನ್ನ ಅತ್ತು ವಿಷಯ ಬಣ್ಣ ದಾದ ಗೋಪಾಲ್ ಪಾತಿರ್ನು ಪೆದಂ ಪಾತಿರೇರ ಸೋನ್ ಪಲ್ತ್ ಬಾಡೆ ಪಂಡ ಹಾ ಸೊಂಟ ಪಲ್ತ್ ಬಾಡೆ ಅಂದು ಹಾ ಫಾಸ್ಟ್ ಮೋಷನ್ ಬಂಜಿ ಸರಿಜಿ ಗೋಪಾಲ್ ಗಡಿ ಗಡಿ ಹಾಡಿಗೆ ಬರ್ಪಿನಿ ಒಂಜಿ ಸರಿಜಿ ವಿಷಯ ದಾಲೇಜಿ ಗೋಪಾಲ್ ಒಂಜಿ ಇಲ್ಲಿಯ ವಿಷಯ ಕೋಡೆ ರಾತ್ರಿ ನಮ್ಮ ಕಾಲೇಜ್ ಫ್ರೆಂಡ್ಸ್ ಇರ್ತಾ ಅಕ್ಲು ಬತ್ತೇನೆಲ್ಲ ತುಂಪೇರು ಅಂದ್ ಒಂಜಿ ಕಾಲೇಜಿದ ಫಂಕ್ಷನ್ ಉಂಡು ಡ್ರಾಮಾ ಉಂಡು ಹೀರೋಯಿನ್ ಬೈಜೇರ್ ಅಂಚ ಹೀರೋ ದ್ರೌಪದಿ ಮಲ್ಪೋಡು ಪಂದ್ಯನೆಲ್ಲ ತುಂಪೇನು ಅಂದಪ್ಪ ಅನ್ನಗ ಯಾನು ಆಕ್ಟರ್ ಎತ್ತಾ ಒಂಜಿ ಆಕ್ಟರ್ ಎತ್ತಾ ಅಂಚ ಬೊಕಾಕಲ ಮರ್ಯಾದೆ ಒರಿಪೆರಿ ಬಡದಿ ಯಾನ್ ಪೋಯೆ ಗೋಪಾಲ್ ಹೋದು ಯಾನ್ ದ್ರೌಪದಿ ಮಲ್ತೆ ದ್ರೌಪದಿ ಮಲ್ತೆ ಒಂಜಿ ಡ್ಯಾನ್ಸ್ ಇತ್ತನೆನ್ನ ಬಾರಿ ಶೋಕ್ ಗೋಪಾಲ್ ಎಂಚಿನ ಡ್ಯಾನ್ಸ್ ಬೊಕ್ಕ ಒಂಜಿ ಮೇಕಪ್ ಮತ್ತ ಮಲ್ತದೆ ಮೇಕಪ್ ಯಾನೆ ಆ ಕ್ಯಾಶ್ ಕುರ್ಪಿ ಅಂದಪ್ಪ ಅಂಚ ಬಾರಿ ಶೋಕದನ್ನ ಡ್ಯಾನ್ಸ್ ಅಂಚ ಪ್ರೇಕ್ಷಕರು ಪುರಾ ಎನ್ನ ಡ್ಯಾನ್ಸ್ ಅನ್ನ ಕಾಸ್ತಕ್ಕುನ್ ಅಂಚ ಕಂಡಾಪಟ್ಟೆ ಕಾಸ್ತಕ್ದೇರ್ ಅಂಚ ನಾಟಕ ಪುರಾ ಬಾರಿ ಸಕ್ಸೆಸ್ ಆಂಡ್ ಮಕ್ಳಿಗೆ ಮಾತ ಬಾರಿ ಖುಷಿ ಆಂಡ್ ಅಂಚ ಕಾಲೇಜ್ ಫ್ರೆಂಡ್ಸ್ ಪಂಡರ್ ಒಂಜಿ ಡಿನ್ನರ್ ಕೊರ್ಪ ನಿಕ್ಲೆಗ್ ಅಂಚ ಎಂಕ್ಲೆಗ್ ಒಂದ್ ಡಿನ್ನರ್ ಇತ್ತನ್ ಬೊಕ ಡ್ರಿಂಕ್ಸ್ ಮಾತ ಏನ್ ಪಾಡು ಜತ ಸ್ಮೋಕಿಂಗ್ ಇಜ್ಜತ ಅಂಚ ಇಂಕ ಅಕ್ಲು ಕುರ್ನಗ ನಮ್ಮ ಬುಡ್ಚಿ ಪಂಡ್ರೆ ಆಪು ಜತ ಬೇಜಾರ್ ಆಪುಂಡತ ಫ್ರೆಂಡ್ಸ್ ಅತ ಅಂಚ ಒನಸ್ ಆದ ಇಂಕ ಪಂಡೆ ಎಂಚಿ ನಾವು ಇರೆಗ್ ಮಾಸ ಅಂತ ಕೇಂಡಿರ್ ಆಯ್ ಕೇಂಡಿ ರವಿ ಐ ಸ್ಟೂಡೆಂಟ್ ಎಲ್ಲಿರ್ದಿಂಚಿ ಬಾರಿ ಗುಡ್ತೆಂಕ ಅಂಚೆ ಪಂಡೆ ಬೋನ್ಲೆಸ್ ಚಿಕನ್ ಆವುನ್ ಬೋನ್ಲೆಸ್ ಎಲುಜಾನಿನ ಅಂದ್ ಎಲುಜಾನಿನ ಯಾನ ಏರ ಪನ್ಪಿನ ಕೆನ್ಯಾಲ್ ಅಂಚಿನ ಪಂಡೆ ಅಂಚ ಚಿಕನ್ ಇತ್ತನ್ ಸಮಾ ತಿಂದಿನಿ ತಿಂದದು ಲಾಸ್ಟ್ ಗಾನಗಿಂಚ ತೂಪೆ ಇಂದು ತರದ್ದ ಅಡಿಟಿತ್ತಿನ ತಲೆಮಿಜ್ಜಿ ಗೋಪಾಲ್ ಪಂಡ ಅವು ಎಂಕ ಕನಗಟ್ಟಿದೀನಿ ಅಂದು ನಮ್ಮ ತ್ಯಾಂಪಣ ನಮಗೆ ಪೆನ್ನು ನಿಂಗಿಲ್ಲ ಕಾಂಡು ಅಂದಪ್ಪ ಕನ ಕಟ್ಟಿದ್ದೀನಿ ಇರೇ ಕನ ಕಟ್ಟಿದ್ದೀನಿ ತಲೆ ಮುಂದೆ ತಿಂತೀನಿ ಒಂದು ಕನ ಕಟ್ಟಿದ್ದೀನಿ ಅತ್ತು ಎಂಚಿನ ಅವು ವಿಷಯ ಬೇತಂದು ಬೇತೆ ಒಂದು ತ್ಯಾಂಪಣ ನಮಗೆ ಪೆನ್ನು ನಿಂಗಿದ್ದೀನಿ ತ್ಯಾಂಪನ ನಮಗೆ ಪೆನ್ನು ನಿಂಗಿದ್ದೀನ ಎಲ್ಲಿಯೇ ಓಹೋ ಪೆನ್ನು ನಿಂಗಿದು ಮೇರೆ ತ್ಯಾಂಪನ ಗಡಿಬಿಡಿಯಾನು ಮೀ ನಿಂಗದು ಆತಂದು ದಾದಾಲ್ತೀರಿ ಡಾಕ್ಟ್ರಿಗೆ ಫೋನ್ ಮಾಡ್ತಿರ್ಗೆ ಡಾಕ್ಟ್ರೆ ಅರ್ಜೆಂಟ್ ಇಲ್ಲಡೆ ಬರೋಡು ಎನ್ನ ಮಗೆ ಪೆನ್ನು ನಿಂಗಿದೆ ಎಂದು ಇಲ್ಲಡೆ ಬರೋಡು ಐತೆ ಅರ್ಜೆಂಟ್ ಅದೇ ದಾದಾಲ್ ಪಡೊಂದು ಈ ದಾಲ ಮಲ್ಪೋಚಿ ಆ ಮನ್ನೆ ಟೇರ್ ಪೆನ್ಸಿಲ್ ಬರಲಿ ವಂಡಿರಿಗೆ ಪೆನ್ಸಿಲ್ ಗೋಪಾಲ್ ಪೆನ್ನದ ಸಂಗತಿ ಅಂಚತ ಅಂಚೆ ಸಂಗತಿ ಎನ್ನೊಂಜಿ ಬೂರ್ಸುದ ಸಂಗತಿ ಗೊತ್ತುಂಡ ಯಾನು ಒಂಜಿ ದಿನ ಫ್ರೆಂಡ್ಸ್ ನೆಕಲ್ನೊಟ್ಟಿಗೆ ಗೋವಾ ಪೋಯಿನಿ ಗೋಪಾಲ್ ಗೋವಾಗ ಪೋಯಿನಿ ಅಂಚೆ ಟೂರ್ಗ್ ಬಂದು ಪೋಯಿನಿ ಅಂಚ ಮತ್ತ ಗೋವಾ ಪೂರ ತಿರುಗಿದ್ ಬನ್ನಾಗ ಫ್ರೆಂಡ್ಸ್ ನೆಕಲ್ ಪಂಡೇರಿ ಒಂಜಿ ಕಮ್ಮಿದ ಶೂ ಉಂಡು ದೇತನವರ ಅಂದಪ್ಪ ಅಂಚ ಅಕ್ಕುಲೆ ಕಾಸು ಕೊಡ್ದು ಇಂಕೊಂದು ಸೂ ದೆತ್ತು ಕೊರಿಯರ್ ಅಂಚೆ ಸೂ ಮತ ದೆತ್ತೊಂಡೆ ಬತ್ತ ಇಂಕನು ಬತ್ತದ ಇಲ್ಲಡ್ ಬತ್ತದ ಆನಿ ಒಂಜಿ ವಾಲ್ಟ್ ಆತ ನಮ್ಮ ರೆಸ್ಟ್ ಮಲ್ಪಡ ಅಂಚೆ ರೆಸ್ಟ್ ಮಾತ್ರ ಮನದನಿ ಇಸು ಪಡೊಂದು ಗತ್ತಿಡೊಂದು ಪಿಕ್ಚರ್ ಪೋಯೆ ರಾಮಕಾಂತದ ಪಿಕ್ಚರ್ ರಥಸಪ್ತಮಿ ಬಾರಿ ಸೂಕ್ತ ಪಿಕ್ಚರ್ ಅಂಚೆ ಗತ್ತಿಡಾನಿ ಪೋಯಿನಿ ಸೂಪಸತ ಅಂಚೆ ಬಾಲ್ಕಂಡ್ ಮತ್ತ ಕುಲ್ಲುದು ಪಿಕ್ಚರ್ ತುಂಡು ಪಿಕ್ಚರ್ ತೂದು ಸಾಧಾರಣ ಇಂಟ್ರೋಲ್ ನನಗೆ ಯಾನೊಂಜಿ ಪಿದೈ ಬತ್ತ ನನ್ನೊಂಜಿ ಸೀಕ್ರೆಟ್ ಇಪ್ಪೆ ಪನ್ನಾಗ ಯಾನ ತಗ್ಗ ಅಪ್ಪೆ ಹೌದಾ ದಾನೆ ತಗ್ಗಾಪೆ ಪಂಡಿತು ತೂನಗ ಎನ್ನ ಸೂತ ಅಡಿತ ರಡ್ಡಲ ಅಡಿಚಿ ಸೋಲು ಅಂದಪ್ಪ ಶೂತ ಅಡಿಲ ಇಚ್ಚಿ ಅವನು ಎಂಚಿನ ಬಂಡಲ್ ಮಾಲಿ ಯಾನು ಪಿಕ್ಚರ್ ತೂತು ಜಕುಲೊಂದು ಅಲ್ಪನೆಂಡು
ಮರ್ಯಾದಿ ಮೆಲ್ಲತ ಐತೆ ನಡಪು ನಿಂಚ ಎಂಚಾಂಡಲ ಮರ್ಯಾದಿ ಒರಿಯೋಡು ಪೋನ ಕೊಂಚ ಮರ್ಯಾದಿ ಒರಿಯೋಡತ್ತ ಬಂದ್ ಪಿಕ್ಚರ್ ಬುಡ್ನೆಟ್ ಅವಿ ನೀ ಒತ್ತಿಯೆ ಅಂದಪ್ಪ ಇಂಟ್ರೋಲ್ ಬಕ್ಕ ಕುಲ ಒಂದು ಒತ್ತಿ ಅಂಟುಣ ಅಂದ್ ಒತ್ತುದು ಪಿಕ್ಚರ್ ಬುಡ್ನೆಟ್ ಅಲ್ಲ ಅಂಟುಜಿ ಬೊಕ ದಾದ ಮಲ್ಪುನ್ ಬರಿಯರೆ ಆಪುಂಡ ಇರ್ಲ ತೂನಗೆ ಏಸಿಗೆತ್ತ ದಾದ ಮಲ್ಪುನ್ ಬೊಕ ಯಾನ್ ಒರೆಸೊಂದು ಕಾರ್ಡ್ ಒಯ್ತೊಂದು ಬತ್ತೀನಿ ಸ್ಟೈಲ್ಡ್ ಯಾನ್ ಪಂಡ ನಡಪುನೇ ಒಂತ ಸ್ಟೈಲ್ ಅತ್ತ ಬೊಕ ರಿಕ್ಷೆಡ್ ಕುಲ್ದು ಸಿಗ್ನಲ್ ದಲ್ಪ ಒಂಜಿ ರಡ್ಡು ಕಟ್ಟ ಬಡೇನಿ ಅಂಚಿನ ಮರ್ಯಾದಿ ಪೋತು ಅಂಚಿನ ಅವಸ್ಥೆ ಬಂಡಲ್ ಮಾರ್ರೆ ಇರ್ನ ಸೂತ ಅವಸ್ಥೆ ಅಂಚತ್ತ ಮುರ ನಮ್ಮ ತ್ಯಾಂಪಣ್ಣಂಜಿ ಸೂಪ್ ಆರ್ದು ಪಿಕ್ಚರ್ ಬತ್ತಿನ ಗೊತ್ತಿಜರಿ ತ್ಯಾಂಪನ್ನೆಲ್ಲ ಸೂಪ್ ಆಡ್ವೇರ ಮಗ ಹೊಸತು ಶೂ ಮಾತೆಲ್ಲ ಸೂದೆತ್ತನೆ ಯಾಂದ ಇದೆತ್ತಂದ್ರೆ ಬರ್ಲಿ ಇಂದ ಅರಂಜಿ ಮಕ್ಕಳು 500 ರೂಪಾಯಿ ಕೊಡ್ದು ಶೋಗುದ ಸೂದೆತ್ತೊನ್ನಿಗೆ ಅಂದ ಲೆದರ್ದ ಚರ್ಮದ ಅಂದ್ ಚರ್ಮದ ಸೂದೆತ್ತ ಮಗ ಪಿಕ್ಚರ್ ಮತ್ತೆ ಇಂಗ್ಲಿಷ್ ಒಟ್ಟಿಗೆ ತಗೋಪಿನಿ ಅನನ್ನಿ ಚಕ್ರದ ಚಪ್ಪಲ ಅದು ಅಂದ್ ಚಪ್ಪಲ ಬೂರ್ಸು ಬಾರಿ ಕಾಸ್ಟ್ ಪಂಚ ಪಾಡದ ಮೈದಿರ ಅವಲ ಇತ್ತು ಬರ್ಸ ಮರಿಯಲಗು ಆ ಸೂ ಮಾತಲೆ ಪುಣ ತೇವರೆ ಬೊಕ ಯಾಂಪಣ್ಣ ಹಿಡದ ಮರಿಯಲು ಪಾಡ್ನ ಸೂ ಹತ್ತುಂದು ಬರ್ಸೋ ಪಾಡ್ರೆ ಬಲ್ಲಿ ಒಂದು ಅರಗಲ ಪಾಡ್ ದೆತ್ತಿಲೆ ನನ್ನ ಬೇತ ಚಪ್ಪಲ್ ದೆಪ್ಪುಲೇನ್ ಐಕ ಅವ ಬಂದ್ರೆ ಆನಿ ಇತ್ತ ಪಿಕ್ಚರ್ ಬೈದಿರತ್ತ ಪೋಯಿನಕ್ ಆನಿ ಒಂಜಿನ ಟಾಕಿಸ್ ಪೋದು ಕುಲ್ಯ ಪಿಕ್ಚರ್ ಒಂಜಿ ಅರ್ಧ ಆನಗ ಐಟ್ ಜೋರ್ ಬರ್ಸವಾರ್ಪಿನ ಸೀನ್ ಉಂಡು ಹೀರೋಲ ನಲಿಪುನಿ ಬರ್ಸೋಗು ನಲಿಪುನಾಗ ಮೇರೆ ಕಾರ್ ಮಿತ್ತು ಕಾಣಿದೆ ಏನ ಜಕ್ಕಿನ ಮಟ ಕಂಡದೆ ದಾಯಿಗಪ್ಪ ಯಾನ್ ಮಾಡಿದೆ ದಾದೆ ಕಾರ್ ದಾಯಿ ಮಿತ್ತು ಕನಪಿನಿ ಈಯೇ ಪಣ್ಣತ್ತ ಬರ್ಸೋಗು ಸೂಪರ್ ನಾಳಪ್ಪನ ಬರ್ಸಾರ್ಪಿನತ್ತ ಅವು ಪಿಕ್ಚರ್ ಏವಂಡೆ ಅಂಚಿನ ಕತೆ ಮಾರ್ಯಾರನ ಅಂಚೆ ಕುಡಂಜಿ ಕತೆ ಗೊತ್ತುಂಡ ಎಂಚಿನ ಕುಡಂಜಿ ಮಲ್ಲ ಸಂಗತಿ ಅಣ್ಣ ಮೆಗ್ಗೆ ಬತ್ತಿತ್ತೆ ಮೆಗ್ಗೆ ಪಂಡೆ ಅಣ್ಣಯ್ಯನ ಎಂಟ್ರಿ ಪೋದಿತ್ತೆ ಇಂಕೆ ಜಾಬ್ ಆಂಡ್ ಅಂಚೆ ದಾನ ಎಂಟ್ರಿ ಎಂಚಿನ ಪ್ರಶ್ನೆ ಕೇಂಡೇರ್ಮೆ ಅಂತ ಕೇಂಡೆ ಐಕ ಫಸ್ಟ್ ಎಂಟ್ರಿ ಪೋನಗ ಅವ್ಲು ಕೇಂಡೇರಿಗೆ ನಿಕ್ ಕುಸ್ತಿ ಗೊತ್ತುಂಡ ಬೊಕ್ಕ ಫೈಟಿಂಗ್ ಗೊತ್ತುಂಡ ಬೊಕ್ಕ ರಸ್ಲಿಂಗ್ ಗೊತ್ತುಂಡ ರಸ್ಲಿಂಗ್ ಪಂಡಲ ಕುಸ್ತಿಯೇನಾ ಅವಿ ಕೆಲವು ಪತ್ತ ಪಂಡೆ ಗೊತ್ತುಂಡ ಬೊಕ್ಕ ನಿನ್ನ ಹೈಟ್ ಏತ್ ಬೊಕ್ಕ ವೇಟ್ ಏತ್ ಮತ್ತೆ ಕೇಂಡೆಗೆ ಬೊಕ್ಕ ಡ್ರೈವಿಂಗ್ ಬರ್ಪುಂಡ ಬೊಕ್ಕ ದಿನೊಟ್ಟಿ ಏತ್ ಪಿಕ್ಚರ್ ತುಪ್ಪ ಅವಳು ಕೇಂಡಿರಿಗೆ ಅಂಚ ಮತ್ತೆ ಅಕ್ಕಲು ಟೆಸ್ಟ್ ಮಲ್ಪನ್ ತೋಜುಡು ಪನ್ನ ಗೆಡ್ಡೆ ಜಾಬ್ ಅತ್ತ ಅಂಚೆ ಕೇಂಡರಿಗೆ ಕೇಂದ್ರದ ಲಾಸ್ಟ್ ಗಾನ ಗೊರಿಯಾಡ ಕೇಂಡು ಸುರುಟು ಇಂಟ್ರಿ ಅನ್ನ ಗೊರಿಯಾಡ ಕೇಂಡರಿಗೆ ನಿಕ್ ನೀಂಡೇರೆ ಬರ್ಪುಂಡ ಅಂಚ ಆಯ ಪಂಡೆಗೆ 1 ಗಂಟೆ ನೀಂದುವೆ ಬೊಕ್ಕರಿ ಪಂಡೆಗೆ 2 ಗಂಟೆ ನೀಂದುವೆ ಅಂಚೆ ಎನ್ನ ಮೆಗ್ಗೆಡಲ್ಲ ಆ ಕೇಂಡರಿಗೆ 8 ಗಂಟೆ ನೀಂದುವ ಅಂದ್ ಆಯ್ಕೆ ಮೆಗ್ಗೆ ಪಂಡೆಗೆ ನೀರಿಜ್ಜಿ ನಾನು 24 ಗಂಟೆಯಲ್ಲಿ ನೀಂದುವೆ ಮಾತುಕತೆ ಒಂದು ಬಾರಿ ಚಾಲು ಮಾರ ಇರ ಮೆಗ್ಗೆ ಭಯಂಕರ ಚಾಲು ಅವಲಿ ಅದು ಬಾರಿ ಸರಿಲಿ ಅರ್ನ ವಿಷಯಕ್ಕೆ ಎಂಕ್ ನಮ್ಮ ತ್ಯಾಂಪಣ್ಣ ಕುಲುಮರಣಿ ಬೀಚಿ ಬೋದು ನಿಂದ ವಿಷಯ ನೆಂಪರ್ಪುಣ ಮಾರ್ರೆ ತ್ಯಾಂಪಣ್ಣಿ ಬೀಚಿಗ ಅಂದ್ ಪೋಡದು ಮನಸಾಣಿಗೆ ಜಾನ್ಕಕ್ಕೆ ಪ್ರಪಣ ತಿರುಗಿ ಒಂದ್ಸರಿ ಪೋಯಿ ಎಂದು ಅಂಚ ಜಾನ್ಕಕ್ಕ ತ್ಯಾಂಪಣ್ಣೆ ಬಕ್ಕ ಮಗೆ ವಾಮನಿಜ್ಜೇನ ಮೂರ್ ಜನ ಪೋಯ್ರು ಬೀಚಿಗೆ ಬೋದು ಅಂತ ಬೋದು ಕುಲ್ಲುಂಡು ಕೊಂಚ ಕಡ್ಲೆ ಮಿಂದೊಂದು ಬರಿಟು ಕೊಲ್ಲುದು ವಾತಿರಿ ಆತನಾಗ ಸೆರೆ ಮತ ಬಂದಾಗ ತ್ಯಾಂಪಣ್ಣ ಅಂತ ಮನಸಾಣಿಗೆ ನಿಂದಗ ಅದೊಂದು ಅಲ್ಲಿಡ್ತೀನಿ ಅರ್ಥ ನಿಂದು ಮತ ಅಭ್ಯಾಸ ನೀರ್ ತೂನಗ ಜಾನ್ಕೆ ಕಡೆ ಬಂಡರಿಗೆ ಎಲ್ಲಿ ಕುಲ್ಲೆ ಅಂತ ಬೋದು ನಿಂದು ಬರ್ಪನ್ ಬಂಡರಿಗೆ ಅಂಚ ಆರ್ಪೋಯ್ರು ಅಂತ ಆರ್ಬೋದು ಅಂತ ನಿಂದಾಗ ಮಗಕ್ಕೆ ಮುಲ್ಪ ಕುಲರಾಯ್ಜಿ ಪಂಡ ಚೊರೆ ಮಲ್ತೆಗೆ ಅಮ್ಮಮ್ಮ ಯಾನ್ಲ ಪೋಪೆ ನಿಂದು ಅಂದ್ ಕುಲ್ ಅಂಚೆ ಮತ ಪೋರೆ ಬಲ್ಲ ಸೆರೆ ಮತ ಬಂದಾಗ ಅವು ಮಲ ಸೆರೆ ಬನ್ನ ಹಾಕದ ಪೂತ ಸೈಪಿರ ಮತ ನಿಂದ ಬಲ್ಲಿ ಅಂಜನ ಅಪ್ಪ ಬೋತಿದ್ದೀರಾ ಅಪ್ಪ ಬೋಂಡಾರೆ 2 ಲಕ್ಷದ ಇನ್ಸೂರ್ ಉಂಟು ನಿಕ್ಕುಂಡ ಗೋಪಾಲ್ ಬೊಕ್ಕೊಂದು ಸಂಗತಿ ಗೊತ್ತುಂಡ ಗೋಪಾಲ್ ಎಂಚಿನ ವಿಷಯ ಮುರನಿ ಟ್ಯಾಂಪನ್ನ ಸಂಗತಿ ಅವು ಎಂಚಿನ ಟ್ಯಾಂಪನ್ನೇ ಬೊಕ್ಕಾರ್ನ ಮಿಸ್ಸಸ್ ಜಾನ್ಕೆಕ್ಕ ಬೊಕ್ಕಾರ್ನ ಮಗಿ ವಾಮನೆ ಅಂದು ಇಂಚಿನ ಅಕ್ಲೆಗ್ ಅಂಪನ್ ಕಟ್ಟೆ ಬರ್ರೆತ್ತನ್ಗೆ ಅಂಚ ಅಂಪನ್ ಕಟ್ಟೆ ಬನ್ನಾಗ ಕುಲಾಡಿ ಕಾರ್ಡ್ಸ್ದಲ್ಪ ಬತ್ತಿರಿಗೆ ಕುಲಾಡಿ ಕಾರ್ಡ್ಸ್ದ ಕೈತಲ ಅನ್ನಾಗ ಜಾನ್ಕೆಕ್ಕಗ್ ಸೀರೆ ತುದಾಸೆ ಅಂಡ್ಗೆ ಅಂದಪ್ಪ ಕುಲಾಡಿ ಕಾರ್ಡ್ಸ್ದ ಇದ್ರ ಸೀರೆ ಪುರ ನೇಲವಿರತ್ತ ಅವು ಆಸೆ ಪುಟ್ಟವನತ್ತ ಅಂಚ ಮೇರೆ ಸೀರೆ ತುದಾಸೆ ಅಂಡ್ಗೆ ಅಂಚ ಮೇರ್ ಪಂಡೇರಿಗೆ ಮೇರೆಗೆ ದೆತ್ತುಕೊರ್ಪು ಜೇರತ ಮೇರಿ ಟ್ಯಾಂಪನ್ನೆ ದೆತ್ತುಕೊರ್ಪು ಜೇರತ 6 ವರ್ಷಗೊಂದು ಸೀರೆ ದೆತ್ತುಕೊರ್ಪಿನತ್ತ ಐಕ್ ಬೇಜಾರಡ್ ಮೇರ್ ಪಂಡೇರಿಗೆ ಯಾನ್ ಮಿನಿ ಕಂಡನೆ ಆತುಂಡ ಬೊಡೆದಿಗೆ ವಾರಗೊಂಜಿ ಸೀರೆ ದೆತ್ತುಕೊರ್ತುವೆ ಅಂದ್ ಜಾನ್ಕೆಕ್ಕ ಪಂಡೇರಿಗೆ ಅಂದ್ ಆತ ಪನ್ನಗ ಟ್ಯಾಂಪನ್ನ ಬೆಚ್ಚಾಣ್ ಬೇಜಾರಾಣ್ ಇನ್ಸಲ್ಟ್ ಮಲ್ತಿನಿಂದರೆ ಗೊತ್ತಾಂಡದ ಅನ್ನ ಐಕ್ ಮೇರ್ ಪಂಡೇರಿಗೆ ಯಾನ್ ಮಿನಿ ಬೊಡೆದೆ ಆತುಂಡ ಕಂಡನ್ಯಾಗ ದಿನಕ್ಕೊಂಜಿ ಪ್ಯಾಂಟ್ ಶರ್ಟ್ ದೆತ್ತುಕೊರ್ತುವೆ ಅಂದ್
ಇಂದೇನು ಮಾತ ಪಿರವ್ರದ್ದು ಮಗೆ ಕೇಂಡಿ ಇಂಬೆದೆತ್ತಿ ಬಾಯಿಗೆ ಪಂಡೆಗೆ ಪಿರವ್ರದ್ದು ಯಾನ್ ಮೀನಿ ಅಮ್ಮೆ ಆತುಂಡ ಜೋಕ್ಲೆ ಬೋರ್ತಿನ ದೇತ್ ಕೊಡ್ತವೆ ಅಂಚಿನ ಮಾತ ಕತೆ ಭಾರಿ ಚಾಲು ಭಾರಿ ಚಾಲು ಅಂಚೆ ಗೋಪಾಲ್ ಅಂಚ ಅಂಚಾನತ ಅವಾಗತ್ತ ಎಂಚಾನತ ತ್ಯಾಂಪಣ್ಣನ ಕುಡಿದ ವಿಷಯ ಗೊತ್ತುಂಡ ಎಂಚಿನವು ಅರೆ ಒಂದು ಅಡ್ಡ ಬುದವರು ನಿಕ್ಲೆ ಗೊತ್ತುಂಡ ಎಂಚಿನಪ್ಪ ಏರೆಗ್ಲದ್ದು ಎಂಕ್ ಮಾತ್ರ ಗೊತ್ತು ಎಂಚಿನ ಅಡ್ಡ ಪುದರ್ ಪೀಕೆ ತ್ಯಾಂಪಣ್ಣೆ ಎಂದು ಪೀಕೆ ತ್ಯಾಂಪನ್ ಅಂದ್ ಇಂಚಿನ ಪಂಚಪಂಡ ಪೀಕೆ ಪಂಡ ಪೆಟ್ಟು ಕಮ್ಮಿ ತ್ಯಾಂಪಣ್ಣೆ ಪೆಟ್ಟು ಕಮ್ಮಿ ತ್ಯಾಂಪನ್ನಿ ಅಂದ್ ಯಾನ್ ಪಂಡ ನಿಲ್ಬೋದು ಲೆಪ್ಪಡಾರನೆದುರು ಕೋಪವರು ಪೆಟ್ಟು ಕಮ್ಮಿ ತ್ಯಾಂಪನ್ನಿ ಮಿನ್ನ ಕೋಪಾರ್ ಅವರನ್ನ ಬಾವಿ ಉಬ್ಬೆಸು ಬಂಡಿ ಎಂದು ಉರಿಲ್ಲ ಅಜಿಲ್ ಮಗಿರ್ದಾರ ಸಪುರದೆ ಎಣ್ಣೆ ಕಪ್ಪುದೆ ಆ ರೀತಿ ನೀ ಪುದರ್ ಅಂದ ಅಂದ್ ಅವ್ ಎಂಚಿನ ಬಂಡ ಒಂದು ದಿನ ಮಧ್ಯಾಹ್ನ ಮೇರು ತ್ಯಾಂಪಣ್ಣೆ ಕೈಟ್ ಒಂಜಿ ವಾಕಿಂಗ್ ಸ್ಟಿಕ್ ಪತ್ತೊಂದು ಕೈ ಕೊಂಚ ವಾಚ್ ಕಟ್ಟದು ಟಮೋಟ್ ನಡ್ತೊಂಬ ಪೆರಿಗೆ ಮಧ್ಯಾಹ್ನ ತುಂಬು ವಾಚಿ ಕಟ್ಟಿ ಅಂದ್ ನಡ್ತೊಂಡ್ ಪೋನಾಗ ಈ ಸುಬ್ಬಣ್ಣೆ ದುಡ್ಡು ದಿಕ್ಕಿರು ಮೇರೆಗೆ ತ್ಯಾಂಪನ್ನ ಅಂದ್ ಅಂತ ತ್ಯಾಂಪಣ್ಣ ಕೆಂಡರಿಗೆ ಗಂಟೆ ತನ್ ಭಾವ ಅಂದ್ ಬಾವಿ ಗಂಟೆ ತನ್ ಭಾವ ಅಂದ್ ಕೆಂಡರಿಗೆ ಅಪ್ಪ ತ್ಯಾಂಪಣ್ಣೆ ರಪಕ್ಕ ಕೋಲು ಮಿತ್ತ ಬತ್ತಿರಿಗೆ ಬಾಣವು ಬಲ್ತವೇಗಿಂತ ಬಗ್ಗದು ಇವರಿಗೆ ಗಂಟೆ ಒಂಜರೆ ಅಂಡಿ ಅವಂಡಿರಿಗೆ ಒಂದ ವಾಚ್ ತೂ ಅಂದೆ ಓಹೋ ಅಪ್ಪಾಗ ಸುಬ್ಬಣ್ಣಗ ಆಶ್ಚರ್ಯನಿಗೆ ಅರೆ ಗಂಟೆ ವಾಚ್ ತೂ ಅಂದೆ ಗಂಟೆ ತಗೊಂಡ್ಬಿಣ ಎಂಚ ಮನ್ಪಿನಿ ಅವೇನು ಸ್ಪೆಷಾಲಿಟಿ ಅವೆಂಚ ಸ್ಪೆಷಾಲಿಟಿ ಯಾನ್ ಎಂದ ಕೋಲಿಂಚ ಪತ್ತೆತ್ತ ಆಯ್ತ ನೀರಲ್ಲಿ ಓಡಿ ಬುಡುಂತುಲ ಆ ನೀರಲ್ಲಿ ತೂದಿ ಹಂಗ ಗಂಟೆ ಪಣ್ಣಿ ಇಂದು ಸುಬ್ಬಣ್ಣ ಆಶ್ಚರ್ಯ ಅನಿಗೆ ಅಂಚ ರಾತ್ರಿ ಎಂಚ ಗಂಟೆ ಬಂದ್ ಪೈ ಇಂದ್ಕೆಂಡಿರಿಗೆ ಇವನು ವಾ ಮಂಗೆ ಮಾರ ಏರಿ ತ್ಯಾಂಪಣ್ಣೆ ಪಂಪಿನಿ ಸುಬ್ಬಣ್ಣ ರಾತ್ರಿ ತಿಂಗಳು ಬಲ್ಪಿದ್ದೆ ಮಾರ ಅಂಚ ಅಂದ್ ಮೇರೆ ಬೊಕ್ಕಲ ಆಶ್ಚರ್ಯನಿಗೆ ತಿಂಗಳು ದೊಲ್ಪು ಅಂಚ ಅಮಾಸದಾನಿ ಎಂಚ ಬನ್ಪ ಕೇಳಿರಿ ಅಂದ್ ಏರು ಸುಬ್ಬಣ್ಣೆ ಕೇಳಿರಿ ಅಪ್ಪ ತ್ಯಾಂಪಣ್ಣೆ ಪಂಡರಿಗೆ ಇವನು ವಾ ಪೆಟ್ಟು ಕಮ್ಮಿ ಮಾರ ಅಮಾಸದ ನೆಂಡ ವಾಚಿಜ್ಜ ಮಾರ ಗೋಪಾಲ್ ಅಮ್ಮೇನ ಕತೆ ಅಂಚತ ತ್ಯಾಂಪನ್ನ ಬಾರಿ ಹುಷಾರತ್ತ ಬೊಕ್ಕ ಆಕಲ್ನ ಜೋಕುಲ ಕತೆ ಗೊತ್ತುಂಡ ನಮ್ಮ ಒಂಜಿ ದಿನ ಸುಬ್ಬಣ್ಣ ನಮಗೆ ಬೊಕ್ಕ ಸಂಕಪನ್ನ ನಮಗೆ ಬೊಕ್ಕ ನಮ್ಮ ತ್ಯಾಂಪನ್ನ ನಮಗೆ ಓಮನೆ ಯಾನ್ ಪೋನಾಗ ಗೋಲ್ದ ಮರೆತ ಕಟ್ಟಿಡ್ ಕುಲೋ ಒಂದೇರಿ ಕುಲೊಂದು ಮಕ್ಕಳೊಂದು ಚಾತ ವಿಷಯ ಚರ್ಚೆ ಅಂಚ ಸಂಕಪನ್ನ ನಮಗೆ ಪನ್ಪಿನಿ ಎನ್ನ ಅಮ್ಮೇರು ಬೆಚ್ಚ ಚಾಯ್ ಪೆಟ್ಟಿಗೆ ತಿರ್ತದಿ ಪೆಟ್ಟಿಗೆ ಬೆಚ್ಚ ಬೆಚ್ಚ ಚಾಪರ್ಪೇರು ಬಾರಿ ಹುಷಾರು ಅಂದಪ್ಪ ಚಾಪರ್ಪೇರು ಬಾರಿ ಹುಷಾರು ಎನ್ನಮ್ಮೇರು ಬೆಚ್ಚ ಚಾಪಗನೆ ಪರ್ಪೇರು ಚೌಲಿ ಅವ್ರ ದುಮ್ಮೆ ಚಾಪರ್ಪೇರು ಅಂಚ ಮೆರ್ನ ಅಪ್ಪಗಮ್ಮೆ ದಾದ ಬಂಡೆ ಇರು ಸುಬ್ಬಣ್ಣ ನಮಗೆ ನಿನ್ನಮ್ಮೇರು ಚಾಯ್ ಬೊಕ್ಕ ಬೆಚ್ಚ ಚಾಪರ್ಪಿನತ್ತ ಎನ್ನಮ್ಮೇರು ಕೊದ್ದೊಂದು ಉಪ್ಪನಗನೆ ಚಾಪರ್ಪೇರು ಅಂದೇರು ಸುಬ್ಬಣ್ಣ ನಮಗೆ ಇಂದೆನಕ್ಕೆ ಎಂದು ತ್ಯಾಂಪನ್ನ ನಮಗೆ ಓಮನೆ ಪಂಡೆ ನಿಕಲ್ ಅಮ್ಮೇರ್ನ ಕುಲ ಅಂಚಾತ ಚಾಪರ್ಪಿನಿ ಎನ್ನಮ್ಮೇರು ಚಾತ ಪೊಡಿ ಸೆಕ್ಕರೆ ಪುರ ಬಾಯಿಗೆ ಪಾರ್ದು ಬೊಕ್ಕ ಬೆಚ್ಚ ನೀರು ಬರ್ದು ಚಾ ಬರ್ದು ಬರ್ಪೇರು ಹೆಚ್ಚಿನ ಹುಷಾರು ಮಾರ್ರೆ ಅಜ್ಜನ ಅಕಲಾವಸೇನೆ ಮುರಡು ಇಲ್ಲ ಬತ್ತಿತ್ತೇರು ಮಾತಾಕಲ್ ಬರ್ಪೇನೆ ತಲ್ಪ ಬರೀ ಕೂಡು ಇರ್ತಾ ಅವ ಒಂದು ಚರ್ಚೆ ಹಾಪಿನ ಪಾಕಲ್ಡ ಮುಜ್ಜನಟಲ್ಲ ಚರ್ಚೆ ಒಂದು ತಿಲಕನೆ ಒಂಜಿ ಮನ್ಪಿರ ಸುಬ್ಬಣ್ಣ ನಮಗೆ ಬಂಡೆ ಎನ್ನ ಅಮ್ಮೇರು ನೀರು ನೆಟ್ಟು ಬಾರಿ ಹುಷಾರು ಯಮುನೆಡು ಮುರ್ಕಿರಡ ಜಮುನೆಡು ಬತ್ಲಾಕು ಇರುಂದು ಆ ನಮ್ಮನು ಹುಷಾರು ಐಕ್ ಸಂಕಪಣ್ಣ ನಮಗೆ ಬಂಡೇರು ಆತೇನ ಎನ್ನ ಅಮ್ಮೇರು ಏನ್ ಗೊತ್ತುಂಡ ಕುದುರೆ ಮುಕ್ಕಡು ನೇತ್ರಾವತಿನ ಅದು ಪುಟ್ಟುನತ್ತ ಅಲ್ಪ ಮುರ್ಕುಂಡ ಅಲಿವೇದ ಬಾಕಿಲಿ ಮುಲ್ಪಲಾಕು ರಾತು ಹುಷಾರು ಐಕ್ ತ್ಯಾಂಪಣ್ಣ ನಮಗೆ ವಾಮನ ನೆನಪಿನಿ ನಿಖಲ ಅಮ್ಮೇರ ಆತು ಹುಷಾರತ್ತ ಎನ್ನ ಅಮ್ಮೇರು ಟಾಂಕಿಲಿ ಮುರ್ಕೊಂಡ ಪೈಪುಟ್ಟು ಬದ್ ಜಪ್ಪು ದೇವ ಅಂಚಿನ ಮಾತ ಕತೆ ಗೋಪಾಲ್ ಬೊಕ್ಕ ಮುರನಿ ಇಂಚು ಕೊಂಜಿ ಕತೆ ಅಂಡಾರ ಎಂಜಿನ ಅವು ಬಾರಿ ಮಲ್ಲೊಂದು ಸಂಗತಿ ಪನಿಯೇ ಬೇಜಾರಾಪುಂಡು ಅದು ವಿಷಯ ಎಂಚಿನ ದಾದ ಪನ್ನಗ ಆರಿಗೆ ದುಂಬೂರ್ ದಿಂಚು ಒಂಜಿ ಪದ ಪನ್ಪಿನ ಮರಲುಂಡತ ತ್ಯಾಂಪಣ್ಣ ಬಾರಿ ಮರಲ ಬೊಕ್ಕ ರಾಜಕುಮಾರ ಭಕ್ತಿ ಬಾರಿ ಮಲ್ಲ ಮರ ಬತ್ತೆಪ್ಪ ಏಪತ್ತುಂಡಲ ರಾಜಕುಮಾರ ಹೆಸರು ಪದ್ಯ ಪನ್ಪಿನ್ ಪದ್ಯ ಬರಿ ಮತ್ತೆ ಎನ್ಕಲು ಯಾವ್ದು ಸಾರಿ ಪಿಕ್ಚರ್ ಗೊತ್ತು ಬೇತೆ ಪಿಕ್ಚರ್ போய் ಕೇರ್ನೆಜಿ ರಾಜಕುಮಾರ ಪಿಕ್ಚರ್ போய் ಮನ್ಪಿದಾರೆ ಬಾರಿ ಅರೆ ಅಂದ ಅಂಚ ಉಂಜಾರೆಗ್ ಸಭಾ ಕಾರ್ಯಕ್ರಮಡು ಪದ ಪನ್ನೋಡು ಪನ್ಪಿನ ಒಂಜಿ ಆಸೆ ಇತ್ತನ್ಗೆ ಅಂಚ ಅವಕಾಶ ಬಡದ್ ಕಾತುಕೊಲ್ದಿತ್ತೇರು ಮುರನಿ ರಂಜನ್ ನಮಗೆ ಕೇಶವ್ ಬತ್ಲೆ ತುಂಪುಯಿಗೆ ಸಭಾ ಕಾರ್ಯಕ್ರಮಡು ಬತ್ತಿ ಇರೊಂಜಿ ಪದ್ಯ ಪನ್ನೋಡು
ಅಂಚ ಮೇರೆ ಪೋಯಿರು ಸಭಾ ಕಾರ್ಯಕ್ರಮದ ಅಡೆ ಪೋಯಿರು ಅಂಚ ಮೇರೆ ಒಂಜಿ ಪದ್ದ ಪಂಡೇರು ಓ ರಾಜ್ಕುಮಾರ್ ವಾಯ್ಸಿಡ್ ಒಂಜಿ ಪದ ಪಂಡೇರು ಅವು ಪದ ಇಂಚಿನಪ್ಪ ಎಂಕ್ ಬರ್ಪುಜವು ಇಂಚಿನ ಯಾರೇ ಕೂಗಾಡಲಿ ಆಹಾ ಊರೇ ಹೋರಾಡಲಿ ಅಯ್ಯೋ ನನ್ನ ನೆಮ್ಮದಿಗೆ ಸಾಟಿ ಇಲ್ಲ ಬಿಸಿಲು ಮಲೆಗೆ ಹರವೈ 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 ಟ್ರಾ ಅಂಚಿನ ಒಂಜಿ ಪದಗಪ್ಪ ಸರಿಯಾ ಬರ್ಪುಜಿ ಪದ ಅಂಚಿನ ಪದ್ಯ ಮೇರ್ ಪಂಡೇರಿಗೆ ತ್ಯಾಂಪನೆ ಸಬೆಟ್ ಬಾರಿ ಮಾತ ಜನ ಮಾತ ಬಾರಿ ಒಂದು ಬೊಬ್ಬೆ ಪಾಡ್ದ ಪಂಡೇರಿಗೆ ಕುಡರೆ ಪಲ್ಲೆ ಅಂದ ಕುಡರೆ ಪಲ್ಲೆ ಪನ್ನಗ ಪದ ಎಡ್ಡೆ ಅದು ಪುಡ ಪಂದ್ ಮೇರೆ ಕುಡ ಪಂಡೇರಿಗೆ ಐದು ಪಕ್ಕ ಸಭೆ ಪಂಡಿಗೆ ಕುಡ ಪಲ್ಲೇನ್ ಕುಡ ಪಂಡೇರಿಗೆ ಸಭೆ ಪಂಡಿಗೆ ಕುಡ ಪಲ್ಲೇನ್ ಕುಡ ಅವೇ ಪದನು ಸಭೆ ಗಡಿ ಗಡಿ ಪಂಡ್ರೆ ಪಂಡಿಗೆ ಅವೇ ಪಲ್ಲೆ ಅವೇ ಪಲ್ಲೆ ಅವೇ ಪಲ್ಲೆ ಅವೇ ಪಲ್ಲೆ ಲಾಸ್ಟ್ಗೆ ಮೇರೆಗೆ ಬಚ್ಚಿದ ತ್ಯಾಂಪನ್ನೆ ಕೇಂಡೇರಿಗೆ ದಾಯಿ ಕುಡ ಪನ್ಪಿನಿಯಪ್ಪ ಇರು ಪಂತಿನ ಪದ ಕತ್ತೆ ಅರೆದಿಲಕ ಅರೆದೊಂದುಲ್ಲರು ಸರಿ ಆತಜಿ ಸರಿ ಪನ್ನಟ ಪಲ್ಲೆ ಇದನ್ನೆಲ್ಲ ಸೊಂಟ ಪಲಿಪೆ ಬಾರಿ ತೇರೆಗೆ ಅಂಚನೆ ಮುರಣಿ ಸ್ವಾತಂತ್ರ್ಯ ಉತ್ಸವ ಒಂದ್ಸರಿ ಫಂಕ್ಷನ್ ಧ್ವಜಾರೋಹಣ ಮಲ್ಪರ ರೀದಿನತಿ ಧ್ವಜಾರೋಹಣ ಮಲ್ಪರ ಎತ್ತಿನಾರು ತ್ಯಾಂಬಣ್ಣೆ ಪೋಯಿರು ಹೋದ ಪಕ್ಕ ಧ್ವಜಾರೋಹಣ ಮಾತಾಂಡು ಕಟ್ಟದ ಪಕ್ಕ ಭಾಷೆ ಮಲ್ಪನ ಉಂಡತಿ ಭಾಷೆ ಮಲ್ಪನಾಗ ಮೇರೆ ಪಾತ್ರೆ ಲಕ್ಕದುಂತ ಪಕ್ಕ ಪಂಡರಿಗೆ ಸೈಡ್ ಉಂತಿರ ಕೇಂದ್ರಿಗೆ ಒಂದು ಪುಲಗಾಂಡ ಪೋದ್ರೆ ಸ್ವಾತಂತ್ರ್ಯದ ಫಂಕ್ಷನ್ ಪುಲಗಾಂಡ ಯಾನು ಸಾಧಾರಣ ಏತ್ ಪೊರ್ತು ಪಾತಿರಲಿ ಇನ್ ಸೈಡ್ ದ ಕೇಂದ್ರಿಗೆ ಏತ್ ಪೊರ್ತು ಪಾತಿರ ಕೇಂದ್ರ ಕಾರ್ಪಂಡರಿಗೆ ನೀರು ಪಾತ್ರೆ ಏತ್ಲ ಪಾತಿರಲಿ ಕಾಂಡೆ ಮುಟ್ಟಲ ಪಾತಿರಲಿ ಬಯ್ಯ ಮುಟ್ಟಲ ಪಾತಿರಲಿ 1 ಗಂಟೆ ಪಾತಿರ 2 ಗಂಟೆ ಪಾತಿರಲಿ ಅಂದ ಪಂಡರಿಗೆ ಏತ್ಲ ಪಾತಿರಲಿ ಅಂಡ ಎಂಕುಲು ಮಾತ್ರ 9 ಗಂಟೆಗೆ ಕರೆಕ್ಟ್ ಆದ ಚಂದ್ರಕಾಂತ ಸಿರಿ ಹೇಳ್ತೀವರೆ ಓಪ ಅಂದ ಗೋಪಾಲ್ ಬೊಕ್ಕೊಂಜಿ ಮಕ್ಕರ ಗೊತ್ತುಂಡ ತ್ಯಾಂಪಣ್ಣನ ಮಗನೊಂದು ಇಲ್ಲೇನ ವಾಮನನ ಆಯ್ ಒಂಜಿ ದಿನ ಸಾಲೆ ಪೋನಾಗ ಸಾಲೆ ಪೋದು ಟೀಚರಿಗೆ ಲಾಡು ಕೊರಿಯಗೆ ಲಾಡು ಕೊರಿಯಗೆ ಆಜಿ ಲಾಡು ಕೊರಿಯಗೆ ಆಜಿ ಲಾಡು ಕೊರ್ದು ಟೀಚರ್ ಪಂಡೆಗೆ ಎಂದು ಎನ್ನ ಬರ್ತ್ಡೇದಲ್ಲಿ ಕೊಡಿ ಎನ್ನ ಮಮ್ಮೀರೆ ಕೊರಿಯರೆ ಪಂತೇರಿ ಪಂದಾಯ ಪಂಡೆಗೆ ಅಂಚೆ ಕೊರಿಯಗೆ ಅಂಚೆ ಟೀಚರೇ ಬಾರಿ ಖುಷಿಯಾಂಡು ಟೀಚರ್ ಪಂಡೇರಿಗೆ ಆವಡ್ ಮಗ ಬಾರಿ ಖುಷಿಯಾಂಡು ಯಾನ್ ನಿನ್ನ ಅಮ್ಮಗ ಬೈಯಡ್ ಬತ್ತೆ ಟ್ಯಾಂಕ್ಸ್ ಪನ್ಪೆ ಅಂಚ ಮೇ ಬಾರಿ ಬೇಜಾರನ್ ಟ್ಯಾಂಕ್ಸ್ ಪನ್ಪಿನ ಬುಡ್ಚಿ ಯಾನಿರು ಟ್ಯಾಂಕ್ಸ್ ಪಂಡರ್ ಪಂದ್ಯನ್ನ ಮಮ್ಮಿಡ ಪೋದ್ ಪನ್ಪೆ ಅಂದ್ ಪಂಡೆಗೆ ಬುಡ್ಚ ಪಾವು ಸರಿಯತ್ ತಪ್ಪಾಪುಂಡು ಅತ ತಪ್ಪಾಪು ಜಾ ಐಕ್ ಟೀಚರ್ ನೆಡ್ಡೆ ಮನಸ್ಸು ಆರ್ ಪಂಡೇರಿಗೆ ಯಾನೆ ಬತ್ ಪನ್ಪೆನ್ ಬುಡ್ಚಿ ಇರ್ ಬರೋಚ್ಚಿ ಪಂಡೆಗೆ ಪಮ್ಮಿ ಆನ್ ಪಂಡೆಗೆ ಬುಡ್ಚಿ ಅನ್ ಬರ್ಪೆ ಯಾನೆ ಬತ್ ಟ್ಯಾಂಕ್ಸ್ ಪನ್ಪೆ ಟೀಚರ್ ಪಂಡೆಗೆ ಮೇ ಜೋರ್ ಬುಲ್ತೆಗೆ ಇರ್ ಬರ್ಪಿನ ಬುಡ್ಚಿ ಬುಲ್ತೆಗೆ ಬುಲ್ಪೇರ್ ಸುರ್ಮನ್ ಬುಡ ಟೀಚರ್ ಕೇಂಡೇರಿಗೆ ಬುಲ್ಪುಂದಾಯಮ್ಮ ಐಕ್ ಮೇ ಪಂಡೆಗೆ ಇರ್ ಬರ್ಪಿನ ಮಲ್ಲೆತ್ತು ಬತ್ತನ ಮಲ್ಲೆತ್ತು ಆಂಡ ಈರ್ ಬತ್ತದ ಮಾತ್ರ ಯಾನ್ ಆಜಿಲಾಡ್ ಕೊಡ್ತೆ ಅಂತ ಪಂಡ್ರೆ ಬಲ್ಲಿ ಬಂದು ಟೀಚರ್ ಪಂಡೆಗೆ ಐ ಟೀಚರ್ ಕೇಂಡೇರಿಗೆ ಬೊಕ್ಕ ಎತ್ ಪನೋಡು ಒಂದು ಐಕಂಬೆ ಪಂಡೆಗೆ ಆಜೆಕ್ ನಾಲ್ ಸೇರದು ಯಾನ್ 10 ಲಾಡ್ ಕೊಡ್ತೆ ಅಂತ ಪನೋಡು ಮಗೆ 4 ಲಾಡ್ ತಿಂತೆ ಬೊಕ್ಕ ಸಾದಿ ಆತ ಕೈತಲನೆ ನಾಲ್ ತಿಂದಿ ಸಾದಿ ಒಂದ ದೂರ ಆತನ ಎನ್ಮ ತಿಂತುವೆ ಒಂತೆ ದೂರ 10 ಲ ತಿಂತುವೆ ಓ ದೇವ ಅಂದ ಮರ ಏರೇರ್ನ ವಿಷಯನೇ ಗೋಪಾಲ್ ಈಟಲ್ಲಿ ಅಂದ ಮರ ಪೊಕ್ಕಡ ಅಂದೆ ಓ ಮೂಲೆ ಎಲ್ಲಾರ ನಿಕ್ಲು ಅಡ್ಜಾನಲ್ಲ ಉಂತದೆ ತಾನೆಮ್ಮ ಯಾನ್ ಬರಂದುಪ್ಪನ ಉಂಡದೆ ಬರಂದಿಲ್ಲ ಏರೆಗಪ್ಪ ಇಟಲ್ಲ ಏರೇರ್ನ ವಿಷಯ ನೆಂಡಕ್ಕೆ ಅದು ಎಂಚಿನಂಡಿಯ ವಿಷಯ ಗೊತ್ತುಂಡ ನಿಕ್ಲೆಗೆ ಏನ್ ಬರಂದಿತ್ತೆ ಬರಂದುಪ್ಪನ ಸೈಡ್ ಬತ್ತೆ ಜೀಪುಂದು ಲೋಕಜ್ಜಿ ಕಡೆಗೆ ಯಾನಂಚ ಏರೊಂದು ತೂಪೆ ಎಸ್ ಇಲ್ಲ 2-3 ಜನ ಕಾನ್ಸ್ಟೇಬಲ್ ಅಂಕಲ ದಡಬಡ ಜತ್ತೇರು ಜತ್ತದಾಯಿ ಕೂಡಲೇ ನಾನು ಅಡೆಗೆ ಉಂತ ಅದು ಕೆಂಡೇರು ಏನ ಈ ಕಾರಲ್ಲಿ ಇರ್ತದೆ ಎಸ್ ಐ ಇಲ್ಲದಕ್ಕಲು ಇಜ್ಜೇರ ಅಂದ್ ಕೆಂಡೇರು ಏನಕ್ಕೆ ಇಜ್ಜೇರು ದಾಯ ಕೆಂಡೆ ಅತ್ತಕಲು ಕಂಪ್ಲೇಂಟ್ ಕೊಡ್ತೇರು ಒಂಜಿ ಇಲ್ಲಾಡ್ ಕಲುವೇರು ನೋಡ್ತೇರು ಅರ್ಜೆಂಟ್ ಬರೋಡು ಬಂದು ಐಕೆ ಏನ್ ಬಂಡೆ ಒಂದು ಕಂಪ್ಲೇಂಟ್ ಏಪ ಕೊಡ್ತೀನಿ ಸ್ವಾಮಿ ಅಂದ್ ಕೆಂಡೆ ಕಂಪ್ಲೇಂಟ್ ಕೊಡ್ದು 4 ತಿಂಗಳು ಅಂಡ್ ಬಂಡೇರು ಮನೆ ಪಂದಿ ಕುಲ್ದತಿ ಇಲ್ಲದಕ್ಕಲು ಖಾಲಿ ಮಲ್ತು ಹೋದಾತ 4 ತಿಂಗಳು ಅಂಡ್ ಅವೇ ಮಕ್ಕಳು ಪುರ ಏರೇರ್ನ ವಿಷಯ ಏಪದೇನು ಬರ್ತದ ಮಕ್ಕಳು ಎಂಡಕೆಂಡವ ಮಾರ ಅಂದು ಮಾರ ವಿಷಯ ಮಾರ ಪೊಲೀಸ್ ವಿಷಯ ಬಂದಾಗ ಪೊಲೀಸ್ ತಕಲು ಅಂಚೆನೆ ತಗೋಪ್ಪ ಅಲ್ಲಿ ಏಪಲ್ ಅಂಚೆನೆ ಕಂಪ್ಲೇಂಟ್ ಕೊರ ಮಸ್ತ್ ಸಮಯ ಬಕ್ಕ ಬರ್ಪಿನಿ ದಾದಾ ವಿಷಯ ಬಂದಾಗ ಹೆಂಗ ಪನ್ನಗ ಟ್ಯಾಂಪಡ ನೆಂಪತ್ತನು ಪೊಲೀಸ್ ವಿಷಯ ಬಂದಾಗ ಅವನ್ ಯಾರನ್ನ ಇಲ್ಲದ ದುರಾಡಿನ ದರಡೆ ಅನ್ನತ್ತೆ ಅಂದ್ರೆ ಮಸ್ತ್ ಇಲ್ಲಿ
ಹೋಗುದು ಕೆಲವು ಸಾವಿರ ರೂಪಾಯಿ ಎಲ್ಲ ಕೂಡ ಕಂಪ್ಲೇಂಟ್ ಕೊಡ್ತೀರಿ ಅದಕ್ಕೆ ಮಾಹಿತಿ ಇದೆ ತೊಂದ್ರೆ ತ್ಯಾಂಪಣ್ಣನ ಪೊಲೀಸ್ ಸ್ಟೇಷನ್ ಬರ್ರೆ ಬಂದಿರಿ ಎಸ್ ಐ ಪಂಡೇರಾ ಅಂಚ ತ್ಯಾಂಪಣ್ಣೆ ಪೊಲೀಸ್ ಸ್ಟೇಷನ್ ಪೋಯಿರು ಪೊಲೀಸ್ ಸ್ಟೇಷನ್ ಪೋದು ಕುಲ್ಲಿರು ಕುಲ್ದು ಅರಡಿಗೆ ಎಸ್ ಐಡಿಗೆ ಅಂದ್ರೆ ದಾನೆ ಬರ್ರೆ ಬಂಡಾರು ಪಂಡೇರೆ ಅಂದ್ ಮೇಲ್ ಬಂದಿರು ಐಕ ಬಂದಿರು ಏನಾರ ನಿಕ್ಲ ಇಲ್ಲದಿದ್ರು ದರಡೆ ಆತಂದ್ರೆ ಆಯ್ತಾ ಕೆಲವು ವಿಷಯ ಇಂಕ ಬೋಳಿತ್ತು ನಂದು ಅಂದ ದರಡದ ವಿಷಯ ಇಂಚಿನ ಆಗೋದು ತೂತಾರಾಗ್ಲಿ ಯಾನ್ ತೂತಿದ್ದಲ್ಲ ಇಂಕ್ಲೆ ವಿಷಯ ಗೊತ್ತಿದ್ದು ರಾತ್ರಿ ರಾತ್ರಿ ಅಂಡ ಅದೇ ಮೂಲ ಕೆಲವು ಫೋಟೋ ಮಾತ್ರ ಪಾಡ್ದ ಮಿತ್ತು ಬೇಕಾಗಿದ್ದಾರೆ ಅಂತ ಫೋಟೋ ಬರ್ತದ ಮಿತ್ತು ಕೆಲವು ಮಸ್ತ್ ಜನ ಫೋಟೋ ಬರ್ತದೆ ಕಲವೇರಿನ ಮಾತಾ ನೆಟ್ಟಿ ಏರ್ನ ಮಿತ್ರ ಡೌಟ್ ಉಂಡಾ ಗುರ್ತ ಉಂಡಾ ಅಂದ್ ಅದು ನೆಟ್ಟಿ ಎಂಕೆರ ಡೌಟ್ ಲಜ್ಜಿ ಮಕ್ಕಳ ಗುರ್ತಲ್ಲ ಅಜ್ಜಿ ಅಂತ ಹೇಳಿ ಮೇರೆ ಫೋಟೋ ತೂದು ಅಂದಾಜಿ ಮತ್ತೆ ಇಟ್ಟಲ್ಲ ಮೇರೆ ಅಂದಾಜಿಗೆ ಮತ್ತೆ ಕೇಂದ್ರಿಗೆ ಇನ್ನು ಬೇಕಾಗಿದ್ದಾರೆ ಅಂತ ಪಾಡ್ದಾರತ್ತ ಮತ್ತೆ ಏರು ಅಂತ ಕೇಂದ್ರಿಗೆ ಮತ್ತೆ ಕಲವೇರಿ ಮುಲ್ಪ ತಪ್ಪದ ಹೋದಿನ ಅಕ್ಲೆ ಪತ್ತೆರಾಪುಜಿ ಬಾರಿ ಬಂಗೊಂಡು ಪತ್ತೆರಾಪುಜಿ ಯಾಕೆ ಫೋಟೋ ಪಾಡ್ತೀನಿ ಎಂಕುಲು ಪತ್ತೆರ ತೂಯಿನಕ್ಲು ಗುರ್ತೈತೆ ಪನ್ನಂಡು ಬಂದು ಇನ್ನು ಫೋಟೋದ ಇದ್ದೀನಿ ಫೋಟೋ ಎಂಕುಲು ತುಂಬ ಎತ್ತು ಪಾಡ್ತೀನಿ ಅಪ್ಪ ಮೇರ್ವಂಡರಿಗೆ ನಿಕ್ಲೆಗು ತ್ಯಾಂಪಣ್ಣೆ ನಿಕ್ಲೆ ಫೋಟೋ ತೆಪ್ಪರೆ ಆತನ ಅಪ್ಪಗಡೆ ಪತ್ತು ಉಲಾಯ್ ಮಾಡ್ರೆ ಆತಿಜ ಅಂಚಿನ ಮಾತ ಕತೆ ವಿಠಲ ಬೊಕ್ಕೊಂಜಿ ವಿಠಲ ಕತೆ ಅನ್ಪೇನು ಗೊತ್ತು ಬಂದು ಗೋಪಾಲ ಗೊತ್ತುಂಡಯ್ಯ ಹೆಚ್ಚಿನ ಮನ್ನಾಗ ಮುರನಿಂದಿನ ಮೇರೆ ಮಿಸ್ಸ ಸಿಜ್ಜಿಗೆ ಮಗೆಲ್ಲ ಇಜ್ಜೆಗೆ ಅಂಚ ಏರ ಬತ್ ಪಂಡರಿಗೆ ರೇಷನ್ ಬೈದನ್ ತ್ಯಾಂಪನ್ನ ಪೋಲೇನ್ ಅಂಚ ಮೇರೆ ಇಲ್ಲದ ಕಾರ್ಡ್ ಪತ್ತ ಕೂಡ್ಲೆ ಸ್ಟೋರಿ ಪೋಯಿರ್ಗೆ ಸ್ಟೋರಿ ಪೋನಾಗ ಮಸ್ತ್ ರಶ್ ಉಂಡಿಗೆ ಲೈನ್ ಉಂಡತ್ತ ಲೈನ್ ಎತ್ತ ಅಂಚ ಆಯ್ ಪಂಡೆಗೆ ಮಾತ ಲೈನ್ ಬರಡು ಕಾರ್ಡ್ ಅಟ್ಟಿದಿಲ್ಲೇನ್ ಅಂಚ ಲಾಸ್ಟ್ ಗೆ ಒಂತೆ ಮಾತ ಕಾರ್ಡ್ ಬರೆದು ಕೊರೊಂದು ಪುನಾಗ ಪಂಡೆಗೆ ಮೇರೆ ಎದುರು ಪೇರ್ಗೆ ತ್ಯಾಂಪನ್ನಿ ಎದುರು ಪೋನಾಗ ಪಂಡೆಗೆ ಆಯ್ ಪಂಡೆಗೆ ಸಕ್ಕರೆ ಚಿಮ್ನೆನದಗಳು ಪೂರ ಲೈನ್ ಬಲ್ಲೇನ್ ಸಕ್ಕರೆ ಚಿಮ್ನೆನದಗಳು ಪೂರ ಲೈನ್ ಬಲೆ ಬಂಡೆ ಮೇರೆ ಎದುರು ಪೇರ್ಗೆ ಬಕ್ಕಲ ದಾನಿ ಇರಿಗೆ ಬಾಸ ಅರ್ಥ ಜಂದ್ ಮೆರಡಕೆಂಡಿಗೆ ಮೇರ್ ಪಂಡರಿಗೆ ಹಿಂಗ್ ಕಾರಿ ಕೋರ್ಲೇನ್ ಈ ರೀತಿ ತ್ಯಾಂಪಣ್ಣನ ಪನ್ನಗ ಹೆಂಗ ಅರ್ನ ಕುಡಂಜಿ ವಿಷಯ ನೆನೆ ಪಾಪುಡ್ ಮುರಂದ ಹೆಂಗ ಗೊತ್ತ ಮುರಣಿ ಯಾಕಲ್ನ ಚೊರೆ ಐತಿ ಕಂಡ ಬಟ್ಟೆ ಚೊರೆ ತ್ಯಾಂಪಣ್ಣಗ್ಲ ಸೋಂಪಣ್ಣನ ಬೊಡೆದಿಗ್ಲ ಚೊರೆ ದಾದ ಬಂಡ ಒಂಚೂರು ಉಂತೊಂದು ಕೆಬಿಗರ್ಕ ಬಂಡ ಉಂತಿ ಅಲ್ಪ ಉಂತನ ವಿಷಯ ಗೊತ್ತಂದೆ ಮೇರ್ ಬನ್ಪಿನಿ ತ್ಯಾಂಪಣ್ಣೆ ಬನ್ಪಿನಿ ಇರ್ನ ಲೆಕ್ಕ ಪಾತೆರ್ನಕುಲು ಏರ್ಲ ಇಜ್ಜೇರಿ ಈರೊಂಜಿ ಬಾಯಿ ದೆತ್ತರ ನಾನು ಬೊಂಬಾಯಿನ್ ಸೋಂಪಣ್ಣನ ಬೊಡೆದಿಗೆ ಈಗ ಸೋಂಪಣ್ಣನ ಬೊಡೆದಿ ಬಂಡೇರಿಗೆ ತ್ಯಾಂಪಣ್ಣಡ ಯಾನ್ ಮೀನಿ ಈರ್ನ ಮೀನಿ ಬೊಡೆದಿ ಆತುಂಡ ಇದಕ್ಕೆ ಚಾಟ್ ವಿಷ ಬಾರ್ದು ಕೊರ್ತವೆ ಐಕ್ ತ್ಯಾಂಪಣ್ಣ ಬಂಡೇರ್ ಗೊತ್ತುಂಡೆ ಈ ಮೀನಿ ಎನ್ನ ಬೊಡೆದಿ ಆತುಂಡ ಅಂಚ ಮೀನಿ ಚಾ ಮೀನಿ ವಿಷ ಬಾರ್ದು ಕೊರ್ತುಂಡ ಯಾನ ಕಣ್ಣು ಮುಚ್ಚಿದ ಬರ್ತವೆ ಅಂಚಿನ ಬೊಡೆದು ಉಪ್ಪುನೇ ವಿಷ ಬಾರ್ದು ಸೈತನದಾನೆ ಸರಿ ಗೋಪಾಲ್ ಸಂಗತಿ ಅಣ್ಣ ಮಾತ್ರ ಎನ್ನನಗ ಟ್ರಾಜಿಡಿ ಆಪುನ್ ಗೋಪಾಲ್ ಎಂಚಿನ ವಿಠಲ್ ಬಾರಿ ಬೇಜಾರಿ ನಾಚಿಗೆ ಆಪುನ್ ಇಂಚಿನ ಮುರನಿಂದಿನ ಮೆರ್ನ ತೀರ್ಥ ಕಂಡ ಉಂಡತ ಅವು ಇತ್ತ ಕೊಯ್ದೇರು ಅಂದ ತೀರ್ಥ ನೀರಾಜಿದ್ದೇನೆ ಅಂಚಾಕುಲ್ ಮುರನಿ ಅಲ್ಪ ಜವನರಿಯರ ಅವಂತೆ ನಾಲ್ ಜವನರು ಗೊಬ್ಬಂದಿತ್ತೇರಿ ಎಂಚಿನ ಜಿಗರಿಗೆ ನಾಲ್ ಜವನರು ಮೇರಿ ಕೋಪ ಬರ್ತೀನಿ ಮೇರಿ ಮರ್ಯಾದ ಅಂಚ ಮತ್ತ ಗೊಬ್ಬರ ಮೇರಿ ಬಿಡ್ಪೇರ ತೂನಗ ಅಕುಲ್ ಜಿಗಾರಿ ಗೊಬ್ಬಂದು ಅಂಚ ಸೀದ ಪೋಯರಿಗೆ ಕೋಪಡು ನೆರಿಯರಿಗೆ ಮೂಲ ಗೊಬ್ಬರ ಬಲ್ಲಿ ನಿಕುಲು ಅಂಚಿಪೋದು ಗೊಬ್ಬಲಿ ಯಾವ್ದೋ ಒಂದು ಕ್ಲಬ್ ಅಂಚೆ ನೆರಿಯರಿಗೆ ಆಕೆ ಜವನರಿಗ್ಲ ಮೆರೆಗ್ಲು ಅಂತ ಪಾತೆರ ಆನಗನೆ ಪೊಲೀಸ್ ಜೀಪ್ ಹತ್ತೀನಿ ಅಂದಪ್ಪ ರೆಡಿ ಪೊಲೀಸ್ ಜೀಪ್ ಹತ್ತೀನಿ ಬತ್ತಿನ ಮಾತಿರೆಲ್ಲ ಮಕ್ಳಿನ ಪತ್ತಿನಿಗೆ ಪೊಲೀಸ್ ತ್ಯಾಂಪನ್ನೆ ಪಂಡಿರಿಗೆ ನಾನು ಓನರ್ ನೀನು ಜೀಪ್ ಹತ್ತು ಬೋಳಿ ಮಗ ಪಂಡಿರಿ ಅಕ್ಲಿ ಗೊತ್ತುಂಡ ಅಂದ ಅಕ್ಲಿ ತ್ಯಾಂಪನ್ನ ಗುರ್ತುಂಡ ಅಂಚೆ ಮಾತಿರೆಲ್ಲ ಪತ್ಕೊ ನಿನ್ಗೆ ತ್ಯಾಂಪನ್ನೆಲ್ಲ ಪಾಪ ಬುರಿಬ್ರು ವೈತೊಂಕೊ ನಿನ್ಗೆ ಗೋಪಾಲ್ ಪಾಪ ತೋಜಿ ಪನ್ನೆಗ ದುಕ್ಕಲೆ ಬರ್ಪುಂಡು ಆರ್ ನೆರಿಯರೆ ಪೋತಿನತ ಅಂಚೆ ಬುರ್ಬುರು ಹೋಯ್ತಂಪೋದು ಟೇಷನ್ ಕೊನೆರಿಗೆ ಟೇಷನ್ ಕೊನೋದು ಮಾತೇರ್ನೆಲ್ಲ ಮುಂಡುದೈತು ಸಮ ಕೊರಿಯರಿಗೆ ಅಂಚೆ ತ್ಯಾಂಪನ್ನಗ್ಲ ಕೊರಿಯರಿಗೆ ತ್ಯಾಂಪನ್ನ ಮುಂಡುಗಿತ್ ಪನ್ನಗ ತ್ಯಾಂಪನ್ನ ಮುಂಡುಗಿತ್ ಪೆರೆ ಕೇಂಜೇರಿಗೆ ವಾನಮ್ನೆದ ಹಾಕಿಯರಿಗೆ ಅಪ್ಪ ಮುಂಡುಗಿತ್ಪುಲೆ ಮುಂಡು ದೆಪ್ಪುಲೇನ್ ಮಾತಿರ್ಲ ಚಡ್ಡಿಡುಲ್ಲೇರತ ಅಂಚೆ ಮೇರ್ ಮುಂಡು ದೆಪ್ಪೆರ ಆಪುಜಿನ್ ಲಾಸ್ಟ್ ಗೋರಿ ಪೊಲೀಸ್ ತಯ ಪಂಡಿಗೆ ಅವನನ್ನು ಲಾಟಿಗೆ ಹಾಕುನ್ ಐಕ್ ಪಂಡರಿಗೆ ದಮ್ಮಯ ಯಾನ್ ಮುಂಡುಗಿದ್ ಪೂಜಿ ದಾಯಿಗಿದ್ ಪೂಜಾರಂದಕ್ಕೆ ಎನ್ನಗೆ ಹನ್ ಚಡ್ಡಿ ಪಾರ್ದು ಜೀ ಪಂಡಿರಿಗೆ ಅಂಚಿನ ಮಾತುಕತೆ Now we're gonna do that my way, praying I don't never ಅಲ್ಲ ಓ ಪದ್ನಾಜಿ ನಮ್ರುಡಿ ಈಶ್ವರ್ ಬಜ್ಜತ್ತಿನ ಅಲ್ಲ ಈಶ್ವರ್ ಲವರ್ ಬತ್ತಿನತೆ ಈಶ್ವರ್ ಬಕಾ ಪಿಯರ್ನೆ ಜರಿಸಿ ಓಲು ಬಾರಿ ದೂರನ ಜರಿಸ್ವೇರ್
ಸಂತಸ ಅಂడి ಈಶ್ವರ ಎಂತದ್ದು ಈಶ್ವರನ್ ಓಲು ಇರಿ ಹೋಟೆಲ್ ಗೋಪಾಲ್ ನಮ್ಮ ರಸ್ತೆದ ಮಾಧ್ಯಮ ಒಂದು ಪಾತ್ರ ಬಡ್ಚಿ ಬಲೆ ಕಾಪಾರ ಈಶ್ವರ್ ಅಕುಲ್ ಪಾಡ್ ನಮ್ಮ ಚಾಪರ್ಕೆ ಬಿಲ್ ಏನ್ ಕೊರ್ಪೆ ಈರೊಂದು ದಾದ ಆ ಈಶ್ವರ್ ಪೋಯ್ ಈರೊಂದು ಬಿಲ್ ಏನ್ ಕೊರ್ಪೆ ಬಲೆ ಹೋಟೆಲ್ ಸುದ್ದಿ ಬಣ್ಣಗ ಚಾಂಬಣ್ಣ ಗಮ್ಮತ್ತು ಬಿಡ್ತೀನಿ ಮುರಾಣಿ ಏಂಚಿನ ಚಾಂಬಣ್ಣ ಮುರಾಣಿ ಜೋರ್ ಬಣ್ಣನಿಗೆ ಅಂಚೆ ಬಸ್ ಸ್ಟ್ಯಾಂಡ್ ಹೋಟೆಲ್ ಪೋಯರ್ ಬಸ್ ಸ್ಟ್ಯಾಂಡ್ ಹೋಟೆಲ್ ಬೋದು ಕುಲಿಯರ್ ಬಸ್ ಸ್ಟ್ಯಾಂಡ್ ರಶ್ ಐತೆ ಅಂಚೆ ಸಪ್ಲೈಯರ್ ಬತ್ತೆ ತೆಂಬಣ್ಣ ಇಂಜಿನ ಬೋರ್ಡು ಒಂದು ಏಪಲ್ ಪರ್ಮನೆಂಟ್ ಗಿರಾಕಿ ಗುರ್ತುಂಟು ಸಪ್ಲೈಯರ್ ಹಾಕ್ಲಿ ಮಾತ್ರ ಅಂಚೆ ಇಂಜಿನ ಬೋರ್ಡು ಒಂದು ಅಪ್ಪ ಇಂಜಿನ ಉಂಟು ದೋಸೆ ಮಸಾಲೆ ದೋಸೆ ರವಾ ದೋಸೆ ಸೆಟ್ ದೋಸೆ ಪ್ಲಾಸ್ಟಿಕ್ ದೋಸೆ ನೀರುಳ್ಳಿ ದೋಸೆ ಪೇಪರ್ ದೋಸೆ ಮತ್ತೆ ಬಂಡೆ 7 ದೋಸೆ ಬುದಾರ ಬಂಡೆ ಅಂಚೆ ಪ್ಲಾಸ್ಟಿಕ್ ದೋಸೆ ಹೋಗ್ಕೊಡು ಒಂದು ಬಂಡಿರು ರೈಸ್ ದೋಸೆ ನಾವು ಪ್ಲಾಸ್ಟಿಕ್ ಇದ್ಲಕ್ಕನೆ ಮಾಡ್ಪೇರಲ್ಲ ರೌಂಡ್ ಮಾಡ್ಪೇರಲ್ಲ ಅಂಚೆ ಪ್ಲಾಸ್ಟಿಕ್ ದೋಸೆ ಆರ್ಡರ್ ಕೊಟ್ಟು ಕುಳ್ಳಿರು ಸುಮಾರು ಪುಡ್ತಾಂಡು ದೋಸೆ ಬರ್ಕೊಂಡು ಹೋಜಿ ಒಂದು 7 ಗ್ಲಾಸ್ ಅವು ನೀರು ಕಾಲೇನ ಬಡವಲಾತನ ವರೆಗೆ ಪಿದಾಯಿ ಪೋಲನ್ನ ಬೇತ ಹೋಟೆಲ್ ಇಜ್ಜಿ ಲಕ್ಕಂದು ಪೋಯ್ ಮುಟ್ಟೋಡು ಹೋಟೆಲ್ ಇಜ್ಜಿ ಬೇತ ಅಂದಪ್ಪ ಕೋಪ ಬತ್ತು ದಾಲಬಲ್ಲಿ ఒక ప్రెషర్ ఉండదులే సడన్ ఏర్ను కోప బీపీ అది అంచె లక్కది నన్న పొడిచింది హోటెల్ పొడిచింది పిదాయి పోనగా టక్క గణత సప్లై దోశ దిగి దీదనగా ట్యాంపండి ఆయన మోనించొత్తియారు ಅಪ್ಪ ಯಾಕೆಂಡೆ ಮೋನದಾನ ತೂಪಾರು ಅತ್ತ ಮರ ದೋಸೆದ ಆರ್ಡ್ರಿಗೆ ಗೊತ್ತೊಂದ್ರೆ ಅಕ್ಕಡೆ ಈಯನ ಅತ್ತ ಬೇತೆ ಇರ್ಲೇನಾ ಅಪ್ಪ ಯಾನೆ ಏನ್ ಮಂಡೆ ಇಜ್ಜಿ ಈ ಅವರ ಸಾಧ್ಯಜಿ ದಾಪಂಡ ಈ ಆರ್ಡರ್ ಗೆತ್ತೊಂದ ಬಂದ ಆಂಡ ಇನ್ನೊಂದು 4 ಕುಜಲ ಅಂಡ್ಲ ಪರಂದೋಡು ಅಂಡೆ ಹೌದಾ ನಂಚ ದಪಣಗ ಯಾನು ಆರ್ಡರ್ ಕೊಡ್ದು 1 ವರ್ಷ ಅಂಡ್ 5 ಬಕ್ಕೆ ದೋಸೆ ಕಾಣದೀನತ್ತ ಅಂಚ ಆಯ್ ಬೆಚ್ಚೋಡು ಸೀದಾ ತುರು ಪೋಯ್ನತ್ತ ದೋಸೆ ಎಂಚಲ ಬತ್ತನ್ ತಿಂದ್ರೆ ಸುರ್ಮಲ್ ತಿನ್ನಿಯರ ಸುರ್ಮಲ್ಪನಾಗ ಈ ಚಟ್ನಿ ಉಂಡತ್ತೆ ಚಟ್ನಿ ನಮ್ಮೂನ ಪುಲಿ ಬರ ಶುರುವಾಂಡ ತಾಂಬಣ್ಣ ಡೌಟ್ ಆಂಡ್ ನನ್ನ ಚಟ್ನಿ ಪುಲಿ ಬರ್ಕೊಂಡು దాని ఇల్లెత్తారు కమ్మతేరని హోటల్ అందే కమ్మతేర ಒಂದು ಚಟ್ನಿ ಅಂತ ಪುಳಿ ಬರ್ಪಲ ಕಾಪುಣತ್ತ ಒಂದು ಚಟ್ನಿ ಕೋಡೆದ ಅಂದ್ಕೊಂಡಿರು ಚಟ್ನಿ ಕೋಡೆದತ್ತೊಂದು ಒಂದು ಮುರಣಿದ ಕೋಡದ ಚಟ್ನಿ ಎಳ್ಳಗೆ ತಿರುಗಿ ಬಂದಿದ್ದಾರೆ ಆರ್ಡರ್ ಪಂಡಾರು ಕಾಪಿ ಎಂಜ್ ಪ್ಲಾಸ್ಟಿಕ್ ದೋಸೆ 4 ಪ್ಲಾಸ್ಟಿಕ್ ದೋಸೆ ಕಂಬಡೆ ಅಂಚ ಮುರಣಿ ತೆಂಪಣ್ಣ ಕುಡಂಜಿ ವಿಷಯ ಗೊತ್ತುಂಡೆ ಆರು ಮುರಣಿ ಬಿನ್ನೇರ್ ಲೆಕ್ಕ ಪೋತಿನಿ ಡೇ ಮಾಲಿಂಗಣ್ಣಿ ಮಾಲಿಂಗಣ್ಣಿ ಏಪರ ತಿಕ್ಕಿನ ಬಂದಿರ್ಗೆ ತೆಂಪಣ್ಣವರ ಇಲ್ಲ ಡಬಲೆ ಬೇರೆ ಪುರ್ಸೋದಿಜ್ಜಿ ಬಂದು ಏಪಲ ಅಂಚೆ ಬೇರೆ ಬಂದಿರು ಅಂಚ ನಾನು ಒಂದಿನ ಮೇರೆ ಮನಸ್ಸನ್ ಮಾಲಿಂಗೆ ಏಪರ ಬರ್ರೆ ಅನ್ಪೆ ಅಂಚೆ ಪೋದು ಕುಲ್ಲುಗ ಒಂದಿನ ಕುಲ್ದು ವರ್ಕ ಅಂತ ಪೋಯಿರು ಪೋದು ಕುಲ್ಲಿರು ಕುಲ್ಲು ಬತ್ತಿನ ಭಾರಿ ಸಂಭ್ರಮ ಮಾಲಿಂಗ ಭಾರಿ ಖುಷಿ ಅಂತ ತೆಂಪಣ್ಣೆ ಬತ್ತಿನ ಭಾರಿ ಖುಷಿ ಅನ್ಮಟ್ಟೆ ಫಾಸ್ಟ್ ಬತ್ತಿನ ಅನಿ ಮಾಲಿಂಗನೆ ಬತ್ತಿರ ತಂದು ಕೋರ್ ರೊಟ್ಟಿ ಮಲ್ತೆ ಕೋರ್ ರೊಟ್ಟಿ ಮಲ್ತೆ ಫುಲ್ ಬಂಜರ ಒಣಸು ಹೋಗಿ ಡಿನ್ನರ್ ಮತ್ತ ಅದು ಕೋರ್ ರೊಟ್ಟಿ ಅದು ಅನಿಯುತ್ತೆ ಮನ ನೀನು ಕ್ಯಾಂಪಣ್ಣೆ ಪೋಪಿನ ದೊಜ್ಜಿ ಬಂದು ಮನ ನೀವು ಮಾಸ ಮಲ್ತೀರಿ ಮೇಲ್ತಮ್ಮನ ಮಾಸ ಮಲ್ತೀರಿ ರೆಡ್ ನೊಟ್ಟೆ ಸಾಧಾರಣ ಮಾಲಿಂಗಣ್ಣ ಒಂಜಿ ನಮೂನೆ ಹಾಕ್ತಂದ್ರೆ ಮನದಲ್ಲ ತೆಂಪಣ್ಣೆ ಪೋಪಿನ ತೋಜ್ಜಿ ಅರೇ ಬರ್ರೆ ಬಂಡದು ತೆಂಪಣ್ಣೆ ಬಂದುಜರು ನನ್ನ ಮೇಲೆ ಮೀನ್ ತಿಂದ್ರೆ ಆತನ ಅದನ್ನ ಬಂಡರು ತುದತ್ತ ಮೀನ್ ಅಂತದ್ದು ತುದತ್ತ ಮೀನು ಅಡಿಯರು ಮನದಾನಿ ಗಮ್ಮತ್ತು ಮುಚ್ಚೆ ಬೈದಿನತ್ತ ಮೀನು ಅಂದು ಮೀನ್ ತಿಂದಿರು ಮೀನ್ದ ಗಮ್ಮತ್ತಾಂಡು ಪೂರಾಂಡು ಮನದಲ್ಲ ತೆಂಪಣ್ಣೆ ಪೋಪಿನ ತೋಜ್ಜಿ ಅರೇ ಮಾಲಿಂಗ ಕೂಡ ಒಂಚೂರು ಮಂಡೆ ವೆಚ್ಚ ಸುರ ಮಾಲಿಂಗಣ್ಣಗೆ ಆಯ್ತು ನನ್ನ ನುಮಿನ ಆತನ ಸ್ಪೆಷಲ್ ಅನ್ನ ಗುಡ್ಡ ಮಾತ ಅದು ಒಂಜಿ ಸೋಕದ ತರಕಾರಿದ ಸಾಂಬಾರು ಒಣಸು ನೀರ ಮನಸ್ಸಾದ ಸೋಕದ ಪೋಷ ಒಂಜಿ ಸಾಂಬಾರು ಒಣಸು ಮಲ್ತೀರು ವೆಜಿಟೇಬಲ್ ಅನ್ನ ಕಾಯಿ ಫುಲ್ಲು ಬಾರಿ ಸೋಕ್ ಮತ್ತೆ ಅಲ್ಲಿ ಮತ್ತೊಂದು ಬಾರಿ ಐತಿ ಅಂಚ ಆಮೇಲೆ ಸರಿ ತಿಂದಿರು ಬಾರಿ ಸೋಕದ ಒಣಸಾಂಡು ಆಯ್ತ ಮನದೆಲ್ಲ ತ್ಯಾಂಪಣ್ಣೆ ಪೋಪಿನ ತೋಜ್ಜಿ ಮಾಲಿಂಗಣ್ಣ ಕುಂತಾರ ಆಂಡು ನನ್ನ ಒಲ್ಲ ಒಂದು ನಮ್ಮ ನುಂಗೆಲ್ಲ ಚಟ್ನಿ ಮಿನಿ ಸ್ಟಾಕ್ ಉಪ್ಪುಣತ್ತ ಅವನ್ ತಿನ್ಬಿನ ಆಸಾತನ ದಾದನ ಮಂಡೆ ಆಯ್ತ ಮನದಾನೆ ಹೆಂಚಿನಿ ಬಲ್ಲೆ ಅರ್ಧ ಆಯ್ತಾನೆ ತಂದು ಸೋಕದ ಚಟ್ನಿ ಗಿಟ್ನಿ ಮಲ್ತು ಬಾರಿ ಪಾಶ್ ಮಲ್ತದ ಒಣಸ್ ಮಲ್ತೇರಿ ಎಲ್ಲ ಅಂಡಲ್ಲ ಅದು ಗಟ್ಟಿ ಒಣಸ್ ಮಲ್ತ ಎಲ್ಲ ಖುಷಿ ಅದು ಹೋಗ್ಬೇಡ
ಅಲ್ಲಿ ಒಣಸಾಂಡು ಮನದಲ್ಲಿ ತ್ಯಾಂಪಣ್ಣೆ ಪೋಪಿನ ತೋಜ್ಜಿ ತ್ಯಾಂಪಣ್ಣೆ ಪೋಪಿನ ತೋಜ್ಜಿ ಫಸ್ಟ್ ಗಿಂಚೆ ಒಂಜಿ 2 ವಾರ ಮುಟ್ಟ ಮಲ ಪಾಸ್ ಪಾಸ್ ಮಲ್ತೀರು ಮಾಲಿಂಗನ್ನ ಬೊಡಿಯಾರ ಶುರುವಾಂಡು ಈ ಮಾರಿ ಇಂಚಿನ ಪೋಪುಜಿ ಮಾರೆ ಬರ್ರೆ ಬಣ್ಣಿ ಕೆಟ್ಟಿನಿ ಅಂದು ಉನ್ನಪುರ ಮಂಡ್ಯ 5 ಕದಾಲ್ತೀರಿ ಎಲ್ಲಿ ಲೆವೆಲ್ ಪ್ರಸು ಮಲ್ತೀರಿ ಶುರು ಖಾಲಿ ಚಟ್ನಿ ಒಣಸ್ ಮಲ್ತೀರಿ ಒಂಜಿ ದಿನ ತ್ಯಾಂಪಣ್ಣೆ ಎಲ್ಲ ಹೋಗಿರ್ತಾ ಅಂದು ಚಟ್ನಿ ಇಡ್ಲ ಒಣಸಾಂಡು ಮನದಲ್ಲ ತ್ಯಾಂಪಣ್ಣೆ ಪೋಪಿನ ತೋಜ್ಜಿ ನನಗ ಕಾಲ್ ಪುಣ್ಯಕ್ಕೆ ಬಂದು ಮನದಲ್ಲಿ ಉಪ್ಪು ಮುಂಚಿದ ವಾಡಿಗೆ ಮಲ್ತೀರಿ ಉಪ್ಪುಂಚಿ ಗಾಳಿ ಉಪ್ಪು ಮುಂಚಿದ ಅಲಜ್ಜಿ ಬಂದು ಸಂತೆ ಅಂದು ಉಪ್ಪು ಮುಂಚಿದ ಅಡಿಗೆ ಆಂಡು ಐತ ಮನದಲ್ಲ ತ್ಯಾಂಪಣ್ಣೆ ಪೋಪಿನ ತೋಜ್ಜಿ ತೋಜ್ಜಿ ಐತ ಮನದಲ್ಲಿ ಖಾಲಿ ಒಂಚೂರು ಅಲೆ ಮಾಯ್ತು ಉಣ್ಪಾಯರಿ ಅಲೆ ಇಟ್ಲ ಉಂಡುಲ್ಲ ತ್ಯಾಂಪಣ್ಣೆ ಪೋಪಿನ ತೋಜ್ಜಿ ಅರೆ ಮಾಲಿಂಗಣ್ಣ ಒಂದು ಬಾರಿ ಮಲ್ಲ ಸಮಸ್ಯೆ ಅನ್ ಕಡಪಡುತ್ತಾ ಮಂಡೆ ಸಡನ್ ಕೇಂದ್ರಿಗೆ ಅಂದೇ ತ್ಯಾಂಪಣ್ಣ ಈತ ಸಮಯ ಸಾಧಾರಣ ಒಂಜಿ ತಿಂಗಳು ಟೈಮ್ ಪೋಣ ಅಂಚೆ ಕುಲ್ದು ಈ ಸಮಯ ಇದಕ್ಕೆ ಬೊಡಿದ ಜೋಕುಲ ಎನ್ನುಜ ಆತರ ಬೊಡಿದ ಜೋಕುಲ ಎನ್ನುಜ ಮಾರ್ರೆ ಎಂದು ಆಪುಜ ಮಾರ್ರೆ ಈ ಸಮಯ ಕುಲ್ದಾರು ಇಂಚ ಇಂಚ ಅವೇ ಎಂಕಲ ಭಾರಿ ಮಂಡೆ ಬೆಚ್ಚ ಮಾಲಿಂಗಣ ಭಾರಿ ಮಂಡೆ ಬೆಚ್ಚ ಅದಾದ ಬಣ್ಣಗ ಬೊಡಿದ ಜೋಕುಲ ಎನ್ನುಡು ಎಣ್ಣೆ ಎನ್ನುಡು ಐಕೆ ಅಂತ ಭಾರಿ ಆಲೋಚನೆ ಉಳ್ಳೆ ಕುಚ್ಚಂಡಿ ಎಲ್ಲ ಪೋಪೆರಡು ಒಂದು ಹಾನಿ ಸಮಯದ ಒಣಸಾಂಡ್ ಆಯ್ತಾ ಮನೆಯಲ್ಲಿ ತ್ಯಾಂಪಣ್ಣೆ ಪೋಪಿನ ತೋಜ್ಜಿ ಅರೆ ಬತ್ತದ ಮಾಲಿಗೆ ಡೈರೆಕ್ಟ್ ಏನು ಕೋಡೆ ಬೊಡಿದ ಜೋಕುಲ ಎಣ್ಣು ಮಂಡ ಕುಡದಾನೆ ಪೋಪಿನ ಅಂದಾಜಿ ಪೂಜಾರಿ ಎಂದು ಮೆಲ್ಲಗಂಡೆ ಅಂಚತ್ತು ಐಕೆ ಅಂದಾಜಿ ಮಾತದ ಕೋಡೆನೆ ಹಾಕ್ಲಿ ಕಾಕಜಿ ಬರತ್ತೆ ನೀವು ಮಾತೆಲ್ಲ ನನ್ನ ಪಿದಾರ್ ದೀಟೆ ಬಲ್ಲೆ ಮೂಲೆ ಕುಳ್ಳುಗ ಅಂದ ಆಟ ಪಂಚಿನೇ ತಟ್ಟಿ ಪೀರತಿರ್ಗೆ ತೂಪೇರ್ಗೆ ತ್ಯಾಂಪಣ್ಣೆ ಮನೆಗೆ ಡಬ್ಬ ಬೂರ್ದೇರು ಎಂಚ ಗೋಪಾಲ್ ದಿನ ಪೋಚ ಕವ್ವೆ ಕಷ್ಟ ತೈತದೆ ಕಾಲುಡು ಕುಸಲ ಬಕ ಆಡ ಇಂಕ ತ್ಯಾಂಪಣ್ಣನ ಪುದರ್ಗೆ ಎನ್ನ ಕೋಪ ಇರ್ಪುಂಡು ಮಾರಿದಾರಿ ಸಂತೆದಾರಿ ಸೈಪಿಲ್ಲಜ್ಜಿ ಮಾರಿ ಸಾವು ಅತಿ ಈಶ್ವರಿ ಕೋಪ ಇರ್ಪುಂಡು ಅಲ್ಲ ಪುದರ್ ನಿಪ್ಪುನಗ ಕತ್ಯ ಜನ ನಾಯ ಜನ ಅಂದಿ ಮುರನಿ ಕೋಪ ಹತ್ತಿನಿಂದ ಇಂದೇ ಗೋಪಾಲ್ ಒಂಜಿಕೇನ್ಲೆ ಹೆಸರನ್ನ ಏನ್ ಮುರನಾರ್ನ ಇಲ್ಲಡೆ ತ್ಯಾಂಪನ್ನ ತೂದ್ ಬರ್ಕ ಅಂದ್ ಇಲ್ಲಡೆ ಪೋದಿತ್ತೆ ಇಲ್ಲಡೆ ಪೋದು ಪುನಗ ಸಾಧಾರಣ ಏರ್ಲ ತೋಜ್ಜಿ ಕೇಟದಲ್ಲಿ ತೊಂಡೆ ತೊನ್ನಗ ಮಲ್ಲ ಒಂಜಿ ಕಪ್ಪುದ ನಾಯಿ ಬಾವು ಪಂದ್ಯ ನಾನು ತಿನ್ಪೆ ಅಂದ್ ಬತ್ತನ್ ಅಂದಪ್ಪ ಐಶ್ವರ್ ಬಾರಿ ಕೊರೆತುಡು ಕೊರೆಪಿನಾಗ ಹೆಂಗ್ ಪೂಡಿಗೆ ಅಂಡು ಪಂಡಗ ಯಾನು ಉಲೈ ಮಿನಿ ಪೋಪೆಡೆ ನಾನು ತಿನ್ಪುಡಪ್ಪ ಅಂಚೆ ಅನ್ ಪಿದ ಹಿಡ್ದೆ ತ್ಯಾಂಪನ್ನಲ್ಲೆತ್ತೆ ತ್ಯಾಂಪನ್ನ ನಾಯಿನ್ ಕಟ್ಪಾಡ್ಲೇನ್ ಐಕೆ ತ್ಯಾಂಪನ್ನ ಉಲೈ ಹಿಡ್ದು ಪನ್ಪಿನಿ ಇರು ಉಲೈ ಬಲೆ ಪನ್ಪೇರ್ ಎಂಕ್ ಪೂಡಿಗೆ ಹಾಪುಂಡು ಉಲೈ ಪೊಂಡ ನಾಯಿ ತುಚ್ಚಿಜಾ ಐಕೆ ಅನ್ಕಂಡೆ ನಾಯಿ ತುಚ್ಚಿಜ ತ್ಯಾಂಪನ್ನ ಯಾನಿಂಚೆ ಉಲೈ ಬರ್ಪಿನಿ ಪಂದಿ ಅನ್ಕಂಡೆ ಐಕೆ ತ್ಯಾಂಪನ್ನೆ ಬಂಡೇರು ಅವು ತುಚ್ಚುಂಡ ಇಜ್ಜ ತೂವೋಡು ಇರು ಉಲೈ ಬಲೇನ್ ಪಂಡೆ ಯಾನ್ ಉಲೈ ಪೋಡು ಎಂಕ್ ತುಚ್ಚುಂಡ ಇಜ್ಜ ತೂವೋಡು ಎಂಕ್ ನಾಯಿ ತುಚ್ಚೋಡ ಯಾನ್ ಸೈಯೋಡ ನನ್ನ ತುಚ್ಚ ತೂಕ ಅಂದರ್ ದೇವರೇ ಪೋಡ್ ನನ್ನ ಕೋಪ ಏನೇರ ಪಂಡ ವಿಷಯ ಗೊತ್ತುಂಡಿ ತ್ಯಾಂಪಣ್ಣೆ ಆಣಿ ಪೊಸ ನಾಯಿ ಕಾಣದೀನಿ ತುಚ್ಚುನ ಗೊತ್ತು ಆರ್ಲ ಉಲೈ ಇಲ್ಲಿ ತುಚ್ಚದು ಬೊಕ್ಕ ತೂಕ ಅಂದು ಬಿಟ್ಟಲ್ಲ ಅಂದು ನಾನೇನ್ ಪೋಪುಜಿ ನಾನೇನ್ ನಾಯ್ದ ಕತೆ ಆಯ್ತು ನೋಡೇನ ಈರ್ ನಾಯಿ ಆತತ್ ನಾಯಿದೊಂದು ವಿಷಯ ಇರ್ ಪನ್ನಾಗ ಎಂಕೊಂಜಿ ತ್ಯಾಂಪಣ್ಣನ ನಾಯಿದ ವಿಷಯ ನೆನೆ ಪಾಂಡ್ ಎಂಜ ಗೊತ್ತುಂಡೆ ಎಂಗ್ ಮುರ ನಿಂಜ ಸಾದಿಡ ತಿಕ್ಕೇರು ಸಾದಿಡ ತಿಕ್ಕಿನಾಗ ಈ 2-3 ಪೊಲೀಸ್ ಹಾಕಲು ಈ ನಾಯಿ ನಿಂಜ ಬೆಲ್ಟ್ ಬಾರ್ದಲೆ ತಂದುಕೊಂಡುಲ್ಲೇರು ಅಂದ್ ಕಲೂರನ್ ಬತ್ತರಲ್ಲೇ ತಂದುಕೊಂಡು ಒಂದುಲ್ಲೇರು ಐಕೆ ಅಂತ ತ್ಯಾಂಪಣ್ಣ ಕೇಂಡೆ ತ್ಯಾಂಪಣ್ಣ ಈ ಪೊಲೀಸ್ ಹಾಕಲು ಈ ನಾಯಿನ ಬತ್ತೊಂದು ಬೋಪಿರತ್ತೆ ಕಲ್ವೇರನ್ ಬತ್ತಾರೆ ಆ ಪಣ್ಣ ಮಕ್ಕಳು ಪೊಲೀಸ್ ಹಾಕಲು ದಾಯಿಗೆ ಒಂದು ಕೆಂಡ ಐಕಾರ ತ್ಯಾಂಪಣ್ಣೆ ಬಂಡೇರು ನಾಯಿಲೇನ್ ಬತ್ತಾರೆ ಕೇಂದಿನ ಸರಿ ನಿಜ ಕಲ್ವೇರಲ್ಲಿ ಬರ್ತಾರೆ ನಾಯಿ ಅಂಚ ಮಾತ ಇಟ್ಟಲ್ಲ ಈ ನಾಯಿ ಏರು ಅತ್ತ ನಾಯಿದ ಕತ್ತಿಲ್ಲ ಮಾತ ಕೇಂದಾಗ ನೋಡ ನಾಯಿದ ಕತೆ ಮಾತ ಕೇಂದಾಗ ಅಡ್ಡಂಡು ಎಂಕೊಂಜಿ ಈ ತ್ಯಾಂಪಣ್ಣಿಲ್ಲದ ನಾಯಿದ ಒಂಜಿ ವಿಷಯ ನೆಂಪತ್ತನು ಯಾನ್ ಏಪಲ ಪೋಂದುಪ್ಪೇನೆ ಅಂಡಲ್ಲ ಏಪಲ ತಲ ಬೋಡು ಪುಜಿ ಒಂಜಿ ಇಂಗ್ಲಡ್ ಪೋನಾಗ ಗೇಟ್ ಮಲ್ಲ ಬೋಡು ಮಾಡ್ದನು ನಾಯಿದೆ ಎಚ್ಚರಿಕೆ ಅಂದು ಯಾನ ಅಂಡಲ ಅಂಚಿ ಯಾನ್ ಏಪಲ ಧೈರ್ಯ ಪೋಯೆ ಪೋನ ತೂ ಅಂಚಿ ಇಂಚು ಊರ್ಲ ನಾಯಿ ತುಜ್ಜಿ ಮಾರೆ ಅರೆ ಮೇಲೆ ಬೋರ್ಡ್ ದಯಬಾರ್ದು ನಾಯಿದೆ ಎಚ್ಚರಿಕೆ ಕುಲ್ತುಂಡ ಅವಾಗ ತೂನಾಗ ಒಂಜಿ ಮೂಲೆ ಒಂಜಿ ಎಲ್ಲ ಕಿನ್ನಿ ನಾಯಿ
ಸರಿ ಎಲ್ಲಿ ಪೇರ್ ಬರ ನಾಯಿ ಇತ್ತು ಕಿನ್ನಿ ನಾಯಿದ ಯಾನ್ ಮೇಡ ಕೇಂಡೆ ಇರು ಒಂಜಿಲ್ಲ ಕಿನ್ನಿ ನಾಯಿ ಮರ ನಾಯಿ ಇದು ಎಚ್ಚರಿಕೆ ಅಂತ ಬೋರ್ಡ್ ಗೇಟ್ದಾಯ ಬೋರ್ಡ್ ಬಾರ್ದಿ ಆಯ್ ಕಾರ್ ಬಂದ್ ಪೇರು ಅವು ಇಲ್ಲ ಕಿನ್ನಿ ನಾಯಿ ಉಂಟು ದುಂಕೊಂದು ಬರೋ ಚಿಂದು ಬೋರ್ಡ್ ಬಾರ್ದಿ ನೀನು ಐಕೆ ಎಚ್ಚರಿಕೆ ನಾಯಿ ಹೋಟೆಲ್ ರೂಮ್ ಅಲ್ಲಿ ಗೊತ್ತುಂಡೆ ಪೇಂಟಿಗೆ ಬತ್ತೀರ್ ಮಸ್ತ್ ಸಾಮಾನು ಮಾತ ಬೋಡ್ತು ಇಲ್ಲದ ಅದನ್ನ ಮದ್ಮದ ಅದನ್ನ ಇತ್ತನಿಗೆ ಅಂಚ ಪೇಂಟಿಗೆ ಬತ್ತಿನಾರು ಮಸ್ತ್ ಸಾಮಾನು ಮಾತ ಇದ್ದಂತ ಅನ್ನಂಗ ಬಸ್ ಸ್ಟ್ಯಾಂಡ್ போனாಗ ಲಾಸ್ಟ್ ಬಸ್ ಹೋದಾತು ನಾನು ಎಂಚ ಪೋಪನು ನಾನು ಹೋಟೆಲ್ ರೂಮ್ ಅಲ್ತದೆ ಪುಳ್ಳೆ ಕಾಂಡನೆ ಊರು ಪೋಯಿಂದು ಅಂಚ ಹೋಟೆಲ್ ರೂಮ್ ಕೇನಂದು ಬತ್ತೀರ್ ಅಂಚ ಮಲ್ಲ ಹೋಟೆಲ್ ಈ 15 ಮಾಳಿಗೆ ಬಿಲ್ಡಿಂಗ್ ಹೋಟೆಲ್ ಕೌಂಟರ್ ಬತ್ತು ಮ್ಯಾನೇಜರ್ ಅಡಕೇಂಡಿರ್ ರೂಮಿಗೆ ಮತ್ತೆ ಇಂಚಾನ್ ಬಾರ್ ಬಂದ್ರೆ ಫಸ್ಟ್ ಫ್ಲೋರ್ಗೂ 200 ರೂಪಾಯಿ, ಸೆಕೆಂಡ್ ಫ್ಲೋರ್ಗೂ 170, ಥರ್ಡ್ ಫ್ಲೋರ್ಗೂ 150 ಕಮ್ಮಿ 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 ಅಂದ್ಕೊಂಡೆ ಮಿತ್ತು ಮಿತ್ತು ಪೋಯ್ಲಕ್ಕ ರೂಮ್ ಫ್ಲೋರ್ ಮಿತ್ತು ಪೋಯ್ಲಕ್ಕ ಬಾಡಿಗೆಲ್ಲ ಕಮ್ಮಿ ಕಮ್ಮಿ ಮತ್ತೆ ಬರ್ತೀವಿ ಅಂಚ 10ನೇ ಮಾಳಿಗೆಗೆ போனாಗ 100 ರೂಪಾಯಿ ಅಂಡ್ 15ಗೆ போனாಗ 80 ರೂಪಾಯಿ ಅಂಡ್ 16ಗೆ போனாಗ 50 ರೂಪಾಯಿ ಅಂಡ್ 13ಗೆ போனாಗ 25 ರೂಪಾಯಿ ಅಂಡ್ 25 ರೂಪಾಯಿ 13 ಜನ ಮಾಳಿಗೆ ಒಂದಾಂಡ್ ಬೇರೆ ಇಂಚ ಡೌಟ್ ಅಂಡ್ ಅನ್ಪನು ಸೀದಾ ಪೋಯರ್ ಸೀದಾ పోనక మేనేజర్ లిత్తే అంటే ఈత్ ఎక్కడి నుంచి రూమ్ ದ ವಿಷಯ ಈತ್ ಬಾಡಿಗೆ ಅಂತ ಚರ್ಚೆ ಮಾಡ್ತಿದ್ದೆ ಇತ್ತು 13 ಜನ ಮಾಳಿಗೆ ರೂಮ್ಗೂ 25 ರೂಪಾಯಿ ಸೀದಾ ಪೋಯಿರುತ್ತೆ ನಾನು ಅನ್ಕೊಂಡ್ರಿಗೆ ಐಕ್ ತ್ಯಾಂ ಬಂಡರಿಗೆ ನಿಕ್ಲ 14ನೇ ಮಾಲ್ಗೆ ಇಜ್ಜತ್ತ ಅನ್ಕೊಂಡ್ರಿಗೆ ಧರ್ಮಗಾಬಿಡತ್ತೆ 14ನೇ ಮಾಲ್ಗೆ ಕುಳಿದು ತಿರ್ದು ಉಬ್ಬಿಗೆ ಭಯಂಕರ ಅವಸ್ಥೆ ಧರ್ಮಕ್ಕೆ ತಿಕ್ಕಿರೇಟ್ ಅವಡೆ ಧರ್ಮಗೆ ಅವಡೆ ಅವೇ ಪಣ್ಣಗ 16ಕ್ಕೆ ಅಯ್ಯೋ 13ಗೆ 25 14ಗೆ ಅರ್ನ ಕೂಡ ವಿಷಯ ಗೊತ್ತು ನನಗೆ ಮರಿಯಲ್ಲ ಟೈಮ್ ಹೆಸರಣ್ಣ ನಾನೇನ ಗೊತ್ತನದೆ ಸುಬ್ಬಣ್ಣೆಲ್ಲ ಯಾಂಪಣ್ಣೆ ಬಕ್ಕ ಬಾಬಣ್ಣೆ 3 ಜನ ಮರಿಯಲ್ಲ ಟೈಮ್ ಇಡೇ ಗೊತ್ತೀನಿ ಕುದ್ರೋಗು ಕಂಟ್ರಿ ಬರ್ರೆ ಅಂತ ಮರಲುಂಡರಿ ಹೋತೀನಿ ಹೋದಣ್ಣು ಬರ್ಸ ಬರಂದುಂಡು ಗಾಳಿಯ ಬರ್ಸ ಬರ ಬರಂದುಂಡು ಅಂಚ ಮಕ್ಕಳು ಪರೋಡು ಓಡ ಮಾಲ್ತದ ಪೋಯ್ರಿ ಓದೋಲ್ ನಡುಗಾನ ಮಕ್ಕಳು ಓಡ ಮುಟ ಮುಟ್ಟಾನ ಓಡ ಕಂಕನೆ ಕಂಕನೆ ಬೋನು 2-3 ಜನ ನಿಂದೊಂದು ಒಂಜಿ ಬುದ್ಧಿಯಲ್ಲಿ ತಿಕ್ಕಂಡು ಕೊಂತ ಜಾಗೆಡ್ ನೀರ್ ಬೈಜಿ ಐಟು ಕುಲ್ಲೇರು ಕುಲ್ದಾದ ಮಕ್ಕಳು ಏರಣ್ಣ ಬರ್ಪೇರ ಅಂದ್ ಅಂಚಿಂಜಿ ಬರೋ ತುಯ್ಯರು ಬೊಬ್ಬೆ ವಾಟರ್ ಬರೋ ಸುರು ಮಲ್ತೇರಿ ಏರ್ಲಕ್ಕೆ ಏನುಜಿ ಮಸ್ತ್ ಮುಟ್ಟ ಏರ್ಲ ಬರ್ಪೇರಿ ನಾನೇನೆ ಬಲ್ಲೇಕ ಅಂಚೆ ಏರಲ್ಲ ಬರ್ಪೇರ ಅಂದ್ ಏರ್ಲ ಬರ್ಪೇನ ಮಕ್ಕಳು ಆಸೆ ಬಿಡಿಯೇರು ಬೊಲ್ಲು ಗೇರ್ ಬರ್ಪೇರ ಸುಬ್ಬಣ್ಣೆ ಬಂಡೇರು ನನ್ನ ಏರ್ಲ ಬರ ಏರ್ ಮಾರೆ ನಮ್ಮ ಮೂಲೆ ಸೈತಿಲ ಕನೇನು ಈ ಮೇಟ್ ದಾಲಜ್ಜಿ ಐಕ್ ಬಾಬಣ್ಣೆಲ್ಲ ಅಂದು ನಿನ್ನೀರು ಬಂಡೇರು ಅಂದ್ ಮಾರೆ ನಮ್ಮ ಮೂಲೆ ನಮ್ಮ ಪುನಃ ಬೂರುನೊಂದು ಐಕ್ ತ್ಯಾಂಬಣ್ಣೆ ಬಂಡೇರಿಗೆ ಏರಾಣ್ಲ ಬರ್ಪೇರೇನು ಏರಾಣ್ಲ ಬರ್ಪೇರು ನಮ್ಮನ್ ಕಾಪಾಡ್ರೆ ಐಕ್ ಮಕ್ಕಳು ಗಂಡರಿಗೆ ಎಂಚ ಬರ್ಪೇರು ಮೂಲು ಏರ್ ಗಾಳಿ ಬೊಲ್ಲ ಏರ್ ಬೆಟ್ಟವಾಡ ಅಂಚ ಮಕ್ಕಳು ಬೆಟ್ಟ ಪಾಡೊಂಡೇರು ತ್ಯಾಂಬಣ್ಣೆ ಬಂಡೇರು ಏರಾಣ್ಲ ಬರ್ಪೇರ್ತು 50 ರೂಪಾಯಿ ಬೆಟ್ಟ ಪಾಡ್ಗ ಅಯ್ಯೋ ಅವಲ್ಲ ಸೈನಾಗಲ್ಲ ತಿಕ್ಕಣ ತಿಕ್ಕಾಡ ಅಂಚ 50 ರೂಪಾಯಿ ಬೆಟ್ಟ ಪಾಡಿ ಬೆಟ್ಟ ಬಾರ್ದಾದ ಮಕ್ಕಳು ಅರೇಂಜ್ ಇಜ್ಜಿ ಬರ್ಪು ಜೇರಿ ಇರ್ ಬಿಡ್ಲೇನ್ ಬರ್ಪೇರೇನ್ ಲಾಸ್ಟ್ ಹಾಕುಲ್ ಕೇಂಡೇರ್ಗೆ ಇರ 50 ಬರ್ತನ 500 ಪತ್ತೊನ್ಲೆ ಏರ್ ಬರ್ಪಿನ್ ಬನ್ಲೇನ್ ಐಕ್ ತ್ಯಾಂಬಣ್ಣೆ ಬಂಡೇರ್ಗೆ ಯಾನ್ ನಲ್ಲ ಇನ್ಕಮ್ ಟ್ಯಾಕ್ಸ್ ಕಟ್ಟದಿಜ್ಜಿ ಅಕುಲಾನ್ಲ ಬರ್ಪೇರ್ ಮಂಡೇಲಿ ಒಂಚೂರು ಮರಂಡೆ ಪಿರ ಉಂತೀನಿ 500 ಬೆಟ್ಟ ಮಾಡ್ನಿ ಆಯ್ತು ಒಂದು 50,000 ಬೆಟ್ಟ ಮಾಡಿದ್ರು ಇನ್ಕಮ್ ಟ್ಯಾಕ್ಸ್ ಕಟ್ರೆ ಕಾಸ ತಂದ ವಿಷಯ ಬಂದಾಗ ಕುಡ ನೆಂಪತ್ತನ ಮಾರ್ರೆ ಹರಿಯಾಣರಿಗೆ ಒಂಜಿ ಆಪರೇಷನ್ ಅಂದ್ರೆ ಹೊಂಡತೆ ಅಂದ ಅವತ್ತು ಒಂದು ಮೂಲವ್ಯಾಧಿ ಆಪರೇಷನ್ ಇಂಗ್ಲಿಷ್ ಪೇರು ಮೂಲವ್ಯಾಧಿ ಅವತ್ತು ಅಂಚೆ ಆಪರೇಷನ್ ಮೊದಲು ಪೋಂಡು ಆಪರೇಷನ್ ಮಾತಾಡಿ ಈ ಸಾರಿ ಆಪರೇಷನ್ ಡಾಕ್ಟರ್ ಕೇಳೊಂದು ಆಪರೇಷನ್ ಮಾತಾದ ಆಪರೇಷನ್ ಆದ ಮೇರೆ ಕಂತದ್ದು ಜೇಪಡದಿರು ಬೆಡ್ ಜೇಪಡದಿರು ಪಕ್ಕ ಮತಿ ಬರ್ಬ ಜೊತೆ ಮಸ್ತ್ ಬಿಡ್ತು ಮಟ್ಟ ಮತಿ ವೈಜಿಗೆ ಮಾರ್ರೆ ಒಂದು ದಿನ ಅಂಡು ಮನದಾನಿ ಅಂಡು 2 ದಿನ ಮತಿ ವೈಜಿ ಮಾತಾ ಒಂದು ಕಾಚಿತ್ತಾಡ ಮಕ್ಳಿಗೆ ಮಂಡೆ വെച്ചാണ് ಡಾಕ್ಟರ್ ಮಾತಾ ಡಾಕ್ಟರ್ ಮಾತಾಡ ಡಾಕ್ಟರ್ ಬರೋ 2 ಇಯರ್ಗೆ ಬಂಡರಿಗೆ ತ್ಯಾಂಪಣ್ಣೆ ತಿರ್ಬೋಯ್ರು ಮತ್ತೆ ವೈಜಿನ ಒಂದು ಭಯಂಕರ ತ್ಯಾಂಪಣ್ಣೆ ತಿರ್ಬೋಯ್ರು ನರ್ಸಲ ಆಯ್ತಾರೆ ನರ್ಸಲ ಆಯ್ತಾರೆ ಬೋದು ತೂತು ಬಂಡರಿಗೆ ಹೌದು
ತ್ಯಾಂಪಣ್ಣ ತೀರಿ ಹೋದ್ರು ಇನ್ನು ಹೋಯ್ತು ಕೇಸ್ ಹೋಯ್ತು ಅಪ್ಪ ತ್ಯಾಂಪಣ್ಣ ರಪ್ಪ ವಿಚಾರ ಪಂಡಿಗೆ ಹೋದ್ರು ಇದು ಜಾನ್ ಸೈಜ್ ಜುವೆಲ್ ಲ್ಯಾಂಡ್ ರಪ್ಪ ಆತನಗ ನರ್ಸೋನ್ಪಿಗೆ ಅವ್ರ ಮನಪ ಜೆಪ್ಲಿ ಡಾಕ್ಟರ್ ದಡ್ಡೆ ಗೊತ್ತಲ್ಲ ರೇಗೆ ಡಾಕ್ಟರ್ ಸೈಜ್ ಮಾಡಿ ಜುವೆಲ್ ಅನ್ಪಾರು ಸೈಜ್ ನರ್ಸಪ್ಪ ದೇವ